ಈಗ ಕೇಳ್ತಾ ಉಂಟಾ? ಕೇಳ್ತಾ ಇದ್ರೆ ಒಂದು ಕೇಳ್ತಾ ಇದೆ ಅಂತ ಹೇಳಿ. ಇವಾಗ ಕೇಳಿಸ್ತಿದ್ಯಾ? ಈಗ ಕೇಳ್ತಿದ್ಯಾ? ಕೇಳ್ತಿಲ್ವ ಯಾರಿಗೆ ಸರ್? ಹಾಂ ಸರಿ, ಓಕೆ ಓಕೆ. ಖುಷಿ ಹಾಯ್ ಅಕ್ಕ ಪಂತೆರ್ ಹಲೋ ಇರಿಗೆ ಕಡ್ಪೂರ ಪಂಡೆ ಮರೆ ಅನ್ನು ಹಾಯ್ ಸೆಕೆಂಜ. ವೈಶಾಲಿ ಹಾಯ್ ಅಕ್ಕ ಪಂತೆರ್ ಹಾಯ್. ಅಶೋಕಾಚಾರ್ಯ ಹಾಯ್. ನಿರ್ಮಲಾ ಅವರೇ ನಿಮ್ಮ ವ್ಲಾಗ್ ನಿಮ್ಮ ಲೈವ್ ಇತ್ತು, ಅವಾಗ ನನಗೆ ಬರಲಿಕ್ಕೆ ಆಗಲಿಲ್ಲ, ಸ್ವಲ್ಪ ಬ್ಯುಸಿ ಇದ್ದೆ. ಈಗ ಸಹ ನೋಡಿ ಬ್ಯುಸಿ ಇದ್ದೇನೆ, ಇವಾಗ ಕೂತ್ಕೊಂಡದಷ್ಟೇ ನಾನು ಊಟ ಮಾಡಿ. ನೆಕ್ಸ್ಟ್ ಇತ್ತಕ್ಕೇನುಂಡು ಹೇಮಂತ್, ಓಕೆ. ಸರಿತಾ ಹೆಗ್ಡೆ ಹಾಯ್ ಅಕ್ಕ ಹಲೋ. ತ್ರಿನಿತಾ ಎಂಟರ್ಟೈನ್ಮೆಂಟ್ ಹಾಯ್. ನೆಕ್ಸ್ಟ್ ಅಮಿತಾ ರಾವ್ ಕೇನುಡತ ಎಸ್ ಕಾಪುಗು ಏಪು போயிದ್ದೀನಿ ಸಿಸ್ಟರ್ ಯಾನ್ ಐ ಆಮ್ ಸಾರಿ ಅವಿ ಎನ್ನ ಅಡ್ವರ್ಟೈಸ್ಮೆಂಟ್ தானே எனக்கு ப்ராப்ளம் ಫೋನುಡು ಕಾಪುಗು ಯಾನ್ ಬೋಯ್ಜಿ ಎನ್ನ ಹಸ್ಬೆಂಡ್ ಪೋದಿತ್ತೇರು ಅರೆಗ್ ವೀಡಿಯೋ ಮಲ್ತು ಪಸಲೆ ಎಂದು ಕೊರ್ದಿತ್ತೆ ಆ ವೀಡಿಯೋನೇ ಮಂದಿಜೇರು ಖಾಲಿ ಒಂಜೆರಡು ಕ್ಲಿಪ್ಪಿಂಗ್ಸ್ ದೆ ತೊಂಬೋಯ್ದೇರು ಅವೆನಿಗ್ಲಿ ಶಾರ್ಟ್ ವೀಡಿಯೋ ಅದು ಪಾಡ್ನ್ಯಾನ ಟೀ ಅಂಡ ಟೀ ಆತಿಜೊನ್ನ ಇತ್ತೆ ವನಸಾಯಿನಿ ಇತ್ತೆ ವನಸಾದಿ ಅಂತ ಕೂಸೋನಿನಿ ಕಾರ್ ಪೂರ ವಚ್ಚಿ ಪೋಂಡನ್ನ ಕಾಲಿದ್ದು ಒಂಚೂರು ಬ್ಯುಸಿ ಇತ್ತೆ. ನೆಕ್ಸ್ಟ್ ಏರ್ನಲ್ಲ ಮೆಸೇಜ್ ಇಜ್ಜಿ ತೋಜೊಂದು ಇಜ್ಜಿ ಏರ್ನಲ್ಲ ಸಾರಿ ಹಾಂ ಇಂಚ ಓಕೆ ತಾನೆ ಕ್ಲಿಕ್ ದಿಂಡ ಹಾಯ್ ಅಕ್ಕ ಒಂದು ನಿಮಿಷ ಇನ್ನೊಂದು ಮೆಸೇಜೇ ಗೊತ್ತಾಗ ಹಾಯ್ ಅಕ್ಕ ಕಾರ್ಲರ್ ತೂತೆ ಮರಣಿ ಅಂದೆ ಬತ್ತದು ಪಾತಿರ್ಲೆ ತೂಂಡ ಪಾತಿರ್ಲೆ ಓಕೆನಾ ಎಂಗಳ ಒಂಜಿ ಖುಷಿ ಆಪು ನಿಂಕಲ್ ಪಾತಿರ್ಂಡ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಯುನಿಕ್ ಲೈಫ್ ಸ್ಟೈಲ್, ಥ್ಯಾಂಕ್ ಯು ಸೋ ಮಚ್. ವೈಶಾಲಿ ಕನ್ನಡ ವ್ಲಾಗ್ ಮಲ್ಪುಲೆ ಕನ್ನಡ ವ್ಲಾಗ್ ಬೊರ್ಚಿಗೆ ತೇರೋರಿ ಪಂಡೇರು ಸುಮಾರು ಜನ ಎಡ್ಡೆ ಉಂಡು ಪಂಡಾರ ಏರ ಪಂಡೇರು ಕನ್ನಡ ಒರ್ತಿ ಏರ ಪಂತೇರು ಇನ್ನು ಕನ್ನಡ ಎಡ್ಯಾಪಚಿಂಗ್ ವ್ಲಾಗ್ ಬಂದು. ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ಇದ್ದಾರೆ ಹಾಯ್ ಪಂತೇರು ಹಲೋ. ಮೇಘಶ್ರೀ ಹಾಯ್ ಅಕ್ಕ ಹಲೋ. ಟೀ ಅಂಡ ಎನ್ನ ಟೀ ಆತಿಜಿ ಇತ್ತೆ ಉನಸದು ಕುಲ್ಲಿನ. ನೆಕ್ಸ್ಟ್ ಸರಿತಾ ಹೆಗ್ಡೆ ಟೀ ಅಂಡ ಅವಿ ಇತ್ತೆ ಉನಸದು ಕುಲ್ಲಿನ. ಧನಿಷ್ ಟಿ ಎಮ್ ಟಿ ಎನ್ನ ಸಬ್ಸ್ಕ್ರೈಬರ್ ಹಾಯ್. ನೆಕ್ಸ್ಟ್ ಎಂಕ್ ಮೆಸೇಜ್ ಏರೋಜು ನೆಂಚಿ ಎಂಚೋಲ್ಲರು ಯಾನ್ ಸೌಖ್ಯೊಲ್ಲ ಚಾ ಆತಿಜಿ ಅನ್ನ ಇತ್ತೆ ವನಸೈನಿ ಸಾರಿ ಲೇಟ್ ಆಂಡ್ ಯಾನ್ ಇತ್ತೆ ಸ್ಟಾರ್ಟ್ ಮಲ್ತಿನ ಅತ್ತೆ ಲೇಟ್ ಆತಿಜಿ ಕಜಿಪೋಗೋ ರೆಡಿ ಮಂತೊಂದು ಉಲ್ಲ ಅಂದೆ ಇನ್ನು ಕೈಪು ಸ್ಪೆಷಲ್ ದಾದೆ ಪೂಜಂತ ಟೀ ಅಂಡ ವನಸಂಡ ದಾದೆ ಕಜಿಪು ಸಿಸ್ ಯಾನ್ ಇತ್ತೆ ಬತ್ತದು ಏನು ಗೊತ್ತಾ ಗ್ರೀನ್ ಪಲಾವ್ ಮಲ್ತೀನಿ ಲೇಟ್ ಆಂಡ್ ಮಸ್ತ್ ಯಾನು ಇಲ್ಲ ಪೋದಿತ್ತೆ ಎಂಕಲ್ ಇಲ್ಲಾಗ ಏನು ಮಾಮಿಲ್ಲೆ ಸಂಪೋದಿತ್ತೆ ಎಂಕಲ್ ಇಲ್ಲಾಗ ಅಂಚ ಪೋದು ಬಸ್ ಇಪ್ಪಂದೆ ಪ್ರಾಬ್ಲಮ್ ಅದು ಪಿರ ಒಂಜಿ ಪೋರಗಳ ಒಂಜೆ ಬಸ್ ಬರ್ನಗಲ ಒಂಜೆ ಬಸ್ ಅಂಚ ಅದು ಇತ್ತೆ ಬತ್ತದು ಬೇಗ ಬೇಗ ರೆಡಿ ಮಂತದ್ದು ಇತ್ತೆ 4 ಗಂಟೆಗೆ ಮನಸ್ಸು ಮಲ್ತೀನಿ. ಪವಿ ಹಾಯ್ ಸಿಸ್ ಪಂತೇರ್ ಹಲೋ. ಲವಿ ಗೌಡಾಸ್ ಹಾಯ್ ಅಕ್ಕ ಹಲೋ. ಚಿಕನ್ ಕಜಿಪು ಮಲ್ಪುವೆ ಬಲೆ ಹಾವ ಬರ್ಕ ಎಂಕು ಬೋಡು ಪಲಾವ್ ಕೊರ್ಕ ಬಲೆ. ನೆಕ್ಸ್ಟ್ ವೈಶಾಲಿ ಪಂಪನರ್ ಪಂತೇರ ಓಕೆ ಅಕ್ಕ ಕನ್ನಡ ವ್ಲಾಗ್ ಬೊರ್ಚಿ ಸಾರಿ ಕನ್ನಡ ವ್ಲಾಗ್ ಬೊರ್ಚಾ ಈನಿಕ್ ಬುರ್ಚಿ ಈನ ಅಂಡ್ ಮುನಿಯಲಡ್ದು ಸರಿತಾ ಹೆಗ್ಡಿ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಎಂಚೊಲ್ಲರು ಯಾನ್ ಸೌಖ್ಯಲ್ಲ ನಿಗಳು ಎಂಚೊಲ್ಲರು ಮೆಸೇಜ್ ಮಲ್ಪುಲೆ ಎಂಕ್ ಮೆಸೇಜ್ ತೋಜೊಂದು ಇಜ್ಜಿದಾನೆ ಯಾನ್ ಇಂಚ ರೊಟೇಟ್ ಮಂದಿತ್ತ ಎಂಕ್ ಮೆಸೇಜ್ ತೋಜೊಂದು ಇಜ್ಜಿ. ಹಾಯ್ ಸಿಸ್ ಪಂತರ್ ಚೈತ್ರ ಮೊನ್ನಿ ಹೆಲೋ ವೆಲ್ಕಮ್ ಟು ಮೆಂಬರ್ಸ್ ಸಂಜಿತಾ ಅಶ್ವಿಕಾ. ನೆಕ್ಸ್ಟ್ ಚಾಪರ್ಲೆ ಬೇಗ ಯಾನಿತ್ತ ಮನಸ್ಸು ಮಲ್ತೀನಿ ನಾನು ಚಾಪರ್ ಪೂಜೆಯನ್ನು. ನೆಕ್ಸ್ಟ್ ಕನ್ನಡ ವ್ಲಾಗ್ ಮಲ್ಪನ ಸೂಪರ್ ಅಪ್ಪನಿಗೆ ಥ್ಯಾಂಕ್ ಯು ಸೋ ಮಚ್. ಯುವರ್ ಏಜ್ ಎನ್ನ ಏಜ್ 22 ಸಾರಿ 22 ಅಥವಾ 23 ಅಕ್ಕ ಅಯ್ಯೋ ದೇವರೇ ಯಾನಿಂಚ ದೀಪೂಜೆ ಒಂದು ನಿಮಿಷ
ಅಕ್ಕ ಮೈತಿ ದಿನಲ್ಲ ಇರ್ನಲ್ಲ ಡಿಫ್ರೆಂಟ್ ಆದ ಟ್ರೀಟ್ ಮನ್ಪುವ ರ ಅತ ಇರ್ನಲ್ಲ ಮಗಲ್ಲಕ ತೂವನ್ವರ್ ಅಂದು ಒಂಜಿ ಇಲ್ಲಡಿ ಪೊಕ್ಕದ ಎಗ್ಲ ಡೇ ಮತ್ತ ಮಲ್ಪರವಲ್ಲಿ ಎಡ್ಡೆಡ್ಡು ತೂವು ನೋಡತ. ಸೊ ನೆಕ್ಸ್ಟ್ ಓಕೆ ಫ್ರೆಂಡ್ಸ್, ನನ್ನ ನೆಟ್ವರ್ಕ್ ಇಶ್ಯೂಸ್ ಆಗ್ತಿದೆ, ಬಾಯ್. ಓಕೆ, ಹಲೋ ಸಿಸ್ ರೇಖಾ ಕೊಕ್ಕಡದಾರ್, ಹಲೋ ಸಿಸ್ ಪಂತೇರ್, ಹಾಯ್. ಸಂಜನಾ ಪಚ್ಚು, ಹಾಯ್. ಸಂಜಿತಾ ಅಶ್ವಿಕಾ, ಹಾಯ್ ಪಂತೇರ್, ಹಲೋ. ಕನ್ನಡ ವ್ಲಾಗ್ ಬೋರಿಂಗ್ ಯಪ್ಪ, ನಿಂಗೆ ಮಾರ್ನಿಂಗ್ ಹಾಕಿಲೆಕ್ಕ ಪಂಡ ಎಂಚ ಆತು ಖರಾಬ್ ಆದಿತ್ತು ನನ್ನ ಕನ್ನಡ ವ್ಲಾಗ್. ದೀಕ್ಷಾ ನಾಯ್ಕ್ ವ್ಲಾಗ್ಸ್ ಪಂತೇರ್, ಹಾಯ್ ಅಕ್ಕ ಪಂತೇರ್, ಹಲೋ. ಏಜ್ ಪೂರ ಕೇಂದ್ರ ಬಲ್ಲಿ. ಓಕೆ, ಯಾನು ಎನ್ನ ಸಬ್ಸ್ಕ್ರೈಬರ್ಸ್ ಅತ ಸೊ ಅಂಚದು ಪನ್ಪೆ. ಸೊ ಎಲ್ಲ ಏನಲ್ಲ ಮಿಸ್ಯೂಸ್ ಏಜ್ ಪತ್ತೊಂದು ಏನು ಮಿಸ್ಯೂಸ್ ಮಾಡ್ಪಾರಪ್ಪಲ್ಲದ. ಸೊ ನೆಕ್ಸ್ಟ್ ಲವಿಗೌಡಸ್ ದಾಯೆ ಎಂದಕ್ಕಿಂದಿರು ದಾಯಗನ್ಕಿನ್ಯ ವಿಷಯ ದಾದ. ನೆಕ್ಸ್ಟ್ ವೈಶಾಲಿ ಪನ್ಪುನಾರು ಪಂತೇರು ಈರ್ ಪಂಡರತ ಕನ್ನಡ ವ್ಲಾಗ್ ಎಡ್ಡೆ ಅಪ್ಪುಜಿ ಪಂದು ಯಾನ್ ಪಂಡೆನಾ ಅಂಚ. ನೆಕ್ಸ್ಟ್ ಸರಿತಾ ಹೆಗ್ಡೆ ಕನ್ನಡ ವ್ಲಾಗ್ ಬೊಚ್ಚ ಬೋರ್ಡ ಯಾನಪ್ಪನ ಕನ್ನಡ ವ್ಲಾಗ್ ನಾನು ದುಂಬಗ್ಲ ಮಲ್ಪರಿಜ್ಜನ್ ನಿಗ್ಲಿಗಿರಿಗ್ಲಿ ಇಷ್ಟ ಆಪುಜನ್ನದ ಅಂದು ನೆಟ್ವರ್ಕ್ ಕರೆಕ್ಟ್ ತಿಕ್ಕೊಂದಿಜ್ಜ ಅದೇ ಎಂಕ್ ತಿಕ್ಕೊಂದಿಜ್ಜ ಅವಪಂಡ ಮಿಡ್ಲ್ ಅಡ್ವರ್ಟೈಸ್ ಬರೋಂದುಂಟು ಫೋನ್ ಸರಿಜ್ಜನ್ನ ಅಂಚದು ನಿಕ್ಲೆಗ್ ಒಂದಾಪ. ನೆಕ್ಸ್ಟ್ ಸಂಜಿತಾ ಅಶ್ವಿಕಾ ಪನ್ಪುನರ್, ಯು ಆರ್ ಲುಕ್ಕಿಂಗ್ ನೈಸ್ ಅಕ್ಕ, ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ತುಳು ಯು ಐ ಆಮ್ ಸೋ ಸಾರಿ ಅದನ್ನ ಆತನ ಮಾರೆ ಫೋನ್. ಐ ಆಮ್ ಸೋ ಸಾರಿ. ಯು ಆರ್ ಲುಕಿಂಗ್ ಸೋ ನೈಸ್ ಅಕ್ಕ ಪಂಡತ, ಥ್ಯಾಂಕ್ ಯು ಸೋ ಮಚ್. ತುಳು ವ್ಲಾಗ್ ಇಷ್ಟ ಅಂದ, ಥ್ಯಾಂಕ್ ಯು ಸೋ ಮಚ್. ದಾದಿ ನಿಕ್ಲೆಗ್ ಬೋರ್ ಆದ್ ಉಪ್ಪು ಕನ್ನಡ ವ್ಲಾಗ್ ಎಂಕ್ಲೆಗ್ ಬೋರ್ ಆಪ್ಚಿ ಅಂದೆ, ಥ್ಯಾಂಕ್ ಯು ಸೋ ಮಚ್. ಏಜ್ ದಾಯ್ ಕೇಂದ್ರ ಬಲ್ಲಿ ಕೇನ್ ಏಜ್ ದಾಯ್ ಕೇಂದ್ರ ಬಲ್ಲಿ ಪಂಡ ಕೆಲವು ಜನ ಅಂಚ ಪನ್ಪೇರು ಪೊಣ್ಣುಲ್ನ ಏಜ್ ಕೇಂದ್ರ ಬಲ್ಲಿ ಆಣುಲ್ನ ದುಡ್ಡು ಕೇಂದ್ರ ಬಲ್ಲಿ ಏನ ಆಣುಲ್ನ ಸಂಬಳ ಏತಂದು ಕೇಂದ್ರ ಬಲ್ಲಿ ಅನ್ಪೇರು. ಚಾಕ್ ದಾದ ಸ್ಪೆಷಲ್ ಚಾನನ ಒಡಿ ನನ್ನ ಪರ್ತಿಚಾನು. ಕನ್ನಡ ಬೇಡ ಕನ್ನಡ ಬೇಕು ಹಾಗೆಲ್ಲ ಹೇಳಬಾರ್ದು. ಇಂಡಿಯಾದಲ್ಲಿದ್ದು ಕರ್ನಾಟಕದಲ್ಲಿದ್ದು ಕನ್ನಡ ಬೇಡ ಹೇಳಬಾರ್ದು, ವ್ಲಾಗ್ ಬೇಡ ಹೇಳಿ ನಂದು. ಓಕೆ, ನೆಕ್ಸ್ಟ್ ಬೋರ್ಡ್ ಕನ್ನಡ ವ್ಲಾಗ್ ಬೋರ್ಡ ಐರೇಗ್ ಬೋರ್ಡ ಮಲ್ಪುಗ. ನೆಕ್ಸ್ಟ್ ವ್ಲಾಗ್ ಟಿವಿಡ್ ತೂವೊಂದುಲ್ಲೆ ಅಂದೆ, ಥ್ಯಾಂಕ್ ಯು ಸೋ ಮಚ್. ಪನ್ಪಿನೊಕುಲು ಪಂಡ ಈರ್ ಡೋಂಟ್ ಕೇರ್ ಮನ್ಪುಲೆ ಈರ್ ಕನ್ನಡ ವ್ಲಾಗ್ ಬೊಕ್ಕ ತುಳು ವ್ಲಾಗ್ ಮಲ್ಪುಲೆ. ಓಕೆ. ನೆಕ್ಸ್ಟ್ ವೈಶಾಲಿ ಪನ್ಪುನಾರು ಏನನ್ನ ಡಿಲೀಟ್ ಮಂತೇರು. ನೆಕ್ಸ್ಟ್ ಅಕ್ಕ ಮೈ ನೇಮ್ ಇಸ್ ಸೌಮ್ಯ, ಥ್ಯಾಂಕ್ ಯು ಸೋ ಮಚ್. ಇದನ್ನ ಮೆಂಬರ್ ಆತಾರೆ, ಥ್ಯಾಂಕ್ ಯು ಸೋ ಮಚ್. ಈತ್ ಸಬ್ಸ್ಕ್ರೈಬರ್ಸ್ ಇತ್ತದಿಂಕ್ ಈತ್ ದಿನ ಎಂಕ್ ಮೆಂಬರ್ಸ್ ಆತಿದ್ದೀರಿ ಎಲ್ಲ ಯಾನ್ ಇನಿಯೇ ತುಪ್ಪುನಾರು ಸಂಜಿತಾ ಪನ್ಪುನಾರು ಮೆಂಬರ್ ಆತೇರು. ಸೊ ಮೆಂಬರ್ ಆವಡುಂದಂಡ ದಾಲ ಜಾಸ್ತಿ ಬಂಗಿಜಿ ಪೊಸತ್ ಎರಡು ಲಾಗರ್ಸ್ ನಿಗುಲು ಇತ್ತಂಡ ಎನ್ನ ಮೆಂಬರ್ಶಿಪ್ ಅಂಡ ನಿಕ್ಲೆಗ್ നല്ല ಹೆಲ್ಪ್ ಆಪುಂಡು ಬೊಡಿತ್ತಿನಾಂಡ ಮಲ್ಪಲೆ. ಓಕೆ, ನಾನು ಎರೆಗಳ ಫೋರ್ಸ್ ಮಲ್ಪುಜಿ ಆಯ್ತು. ಒಂಜಿ ಏತ್ ಮೆಂಬರ್ಶಿಪ್ ಆವಡುಂದಂಡ ಖಾಲಿ ಒಂಜಿ 30 ರೂಪಾಯಿ ಪಾಡ್ರೆ ಇಪ್ಪು ಆತಿ ಬೊಕ್ಕ ದಾಲೆಜ್ಜಿ. ನೆಕ್ಸ್ಟ್ ಮೆಸೇಜ್ ಮಲ್ಪಲೆ ಎಂಕೇರ್ನಲ್ಲ ಮೆಸೇಜ್ ತೋಜೊಂದಿಜ್ಜಿ. ನಿಮ್ಮ ಮದಿಮೆ ಅದು 8 ವರ್ಷ ಅಂಡ್ ನಮ್ಮ ಮದಿಮೆ ಅದು ಆಗಸ್ಟ್ 31 2 years ಆಪು. ಎಕ್ಸಾಮ್ ಅಕ್ಕ ಎಲ್ಲ ಇನ್ನು ಲೈವ್ ತೋಂದುಲ್ಲೆ ಅಂದ ಓದ್ಲೆ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಇದು ಎಕ್ಸಾಮ್ ಇತ್ತಿಲ್ಲ ಎನ್ನ ಲೈವಿಗೆ ಬರ್ತೀನಿ ಈಗ. ನೆಕ್ಸ್ಟ್ ಹಾಯ್ ಚಾಂಡ್ ಅದಾದ ಸ್ಪೆಷಲ್ ಚಾತಿಜಿ ಅನಿತವನಸ್ ಮಂತೀನಿ. ಪೂಜಾ ಬಿರ್ವಾಸ್ ಹಾಯ್ ಅಕ್ಕ ಪಂತೇರ್, ಹಲೋ. ನೆಕ್ಸ್ಟ್ ಧನಿಷು ಪಂತನರ್ ಹಾಯ್ ಪಂತೇರ್, ಹಲೋ. ನೆಕ್ಸ್ಟ್ ತುಳುನಾಡು, ನಮ್ಮದು ತುಳುನಾಡು ಹೌದು. ಶ್ರೀಕೃಷ್ಣ ಕನ್ನಡ ಚಾನಲ್ ಅವರು ಹೇಳಿದ್ದಾರೆ.
ಇನ್ನು ಜನನೇ ಇಚ್ಚಿ ಮಾರೆ ಖಾಲಿ 21 ಓಡಿಪೋಯರ್ ಅಶೋಕಾಚಾರ್ಯ ಹಾಯ್ ಪಂಡರ್ ಬೊಕ ಸುದ್ದಿ ಐಜಿ ರಮಣಿ ಪನ್ಪುನಾರ್ ಹಾಯ್ ಪಂತೇರ್ ಹೆಲೋ ಅಣ್ಣಿ ಓಲ್ಲೇರು ಅಣ್ಣೆ ಬೇಲೆ ಇನಿ ಬೇಲೆ ಅಣ್ಣೆ ಬೊಕ್ಕ ಮಾಮಿ ಕನಕ ಪೋತೇರು ಮೈತೇದಿ ಇನಿ ಮಣಿಪಾಲ್ಡ್ ಬಬ್ಬುಸಾಮಿನ ಒಂದಾತ ಇನ ಕೋಲಾತ ನೇಮ ಅಡೆ ಪೋತೇರು. ನೆಕ್ಸ್ಟ್ ವ್ಯಾರ್ ಇಸ್ ಯುವರ್ ಹಸ್ಬೆಂಡ್ ಕೆಲಸಕ್ಕೆ ಹೋಗಿದ್ದಾರೆ. ನೆಕ್ಸ್ಟ್ ಉಲ್ಲ ಎಂಕುಲ್ ಉಲ್ಲ ಓಕೆ. ರಮಣಿ ಹಾಯ್ ಪಂತೀರ್ ಹೆಲೋ. ಸಂಧ್ಯಾ ನಾಯ್ಕ್ ಹಾಯ್ ಪಂತೀರ್ ಹೆಲೋ. ವೈಶಾಲಿ ಪನ್ಪುನಾರ್ ಅಕ್ಕ ಅಣ್ಣ ಒಡೆ ಪೋತ್ತೇರು ಅಣ್ಣ ಎನರ್ಜಿ ಜಾಸ್ತಿ ಅಣ್ಣಗೆ ಫ್ಯಾನ್ಸ್ ಆಯ್ತಾ ಆರು ಬೆಲೆ ಪೋತ್ತೇರಿ ಓಕೆ ಯಾನು ಪೋಪೆ ಇಂಕ್ ಕಜಿಪು ಮನ್ಪರು ಉಂಡುಯೇ ಸಾರಿ ಬೇಜಾನ್ ಮನ್ಪುಡ್ಚಿ ಓಕೆ ಪೋಲೆ ಹಾಯ್ ಥ್ಯಾಂಕ್ ಯು ಎನ್ನ ಲೈವ್ ಬತ್ತಿನ ಕಿರೇಗ ಹಾಯ್ ಗುಡ್ ಈವ್ನಿಂಗ್ ವೆರಿ ಗುಡ್ ಈವ್ನಿಂಗ್. ಇನ್ನು ಹಸ್ಬೆಂಡ್ ಆದ ಬೇಲೆ ಮನ್ಪುನು ಆರು ಸದ್ಯಗಿತ್ತೆ ವೆಲ್ಡಿಂಗ್ ಮಂತೊಂದುಲ್ಲೇರು ಬೈತೆ ಜಾಬ್ ನಾಡೊಂದುಲ್ಲೇರು ಬೊಕ್ಕ ದಾದ ಅಪ್ಪನು ಗೊತ್ತುಚಿ. ಹಾಯ್ ಪಂತೇರು ಹಲೋ. ಅಮ್ಮಿ ಪನ್ಪುನಾರ್ ಹಾಯ್ ಪಂತೇರು ಹಲೋ. ಪ್ರಾಪ್ತಿ ಲಾಕ್ಸ್ ಹಾಯ್ ಅಕ್ಕ ಪಂತೇರು ಹೆಲೋ. ಈರ್ ದಾದ ವರ್ಕ್ ಮಲ್ಪುನ ಯಾನ್ ಪ್ರೆಸೆಂಟ್ ದಾಲ ವರ್ಕ್ ಮಲ್ತೊಂದಿಜ್ಜಿ ನೆಕ್ಸ್ಟ್ ಮಂತ್ ಯಾನ್ ಪೋಪೆ ಜಾಬ್ಗೆ ಬೊಕ್ಕ ಅಪ್ಪಗ ಪೊಡೇಟ್ ಕೊರ್ಪೊನಿಕ್ಲಿಗೆ ಇತ್ತೆ ಈ ತಿಂಗಳು ಯಾನ್ ಒಂಚೂರು ಬ್ಯುಸಿ ಇಲ್ಲ ನಾ ಫ್ರೆಂಡ್ ಮದ್ಮೆ ಉಂಡು ಅಂಚದು ಈ ತಿಂಗಳು ಬೇಲೆ ಸೇರೋಡೊಂದಿತ್ತೆ ಈತ್ ಪೊರ್ತುಗೆ ಅಂತ ಬೇಲೆ ಸೇರ್ಪೆದೆ ಮೊರಣಿ ಆಜಿ ತಾರೀಕಿಗೆ ಅಂಡ ದಾದನ್ ಪಂಡ ನನ್ನ ಫ್ರೆಂಡ್ ಮದ್ಮೆ ಉಂಡು ಅಂಚದು 4-5 ದಿನ ರಜೆ ಹಾಪುಂಡು ಐಕೋಸ್ಕರ ಕೂಡ 4-5 ದಿನ ಸ್ಟಾರ್ಟಿಂಗ್ ಸೇರಿ ಬೊಕ್ಕನೆ ರಜೆ ಪಂಡಗಲು ಬೊಕ್ಕ ಒಂಥರ ಮಲ್ಪುರತ್ತ ಅಂಚದು ಈ ತಿಂಗಳು ಮುಗಿ ಬೊಕ್ಕನೆ ಪೋಯಿ ನೆಕ್ಸ್ಟ್ ತಿಂಗಳು ಪೋಡೊಂದುಲ್ಲೆ ಮಾತ್ರ ಈನ ಜಾಬು ಓಲು ಏನೆಲ್ಲ ಕೇನೊಡ್ಚಿಯ ನೆಕ್ಸ್ಟ್ ತಿಂಗಳಿಗೆ ಅಪ್ಡೇಟ್ ಮಾಡ್ತು ಓಕೆನಾ. ನೆಕ್ಸ್ಟ್ ಏಕ ಪ್ಲೀಸ್ ಸೇ ಇನ್ ಕನ್ನಡ ಅಕ್ಕ. ಏಕ ಪ್ಲೀಸ್ ಸೇ ಇನ್ ಕನ್ನಡ ಅಕ್ಕ. ಏಕ ಪ್ಲೀಸ್ ಒಂದು ಕಪ್ಪು ಪ್ಲೀಸ್ ಏನು ನಂಗೆ ಅರ್ಥ ಆಗಲಿಲ್ಲ ನೀವು ಹೇಳಿದ್ದು. ನೀವು ಕನ್ನಡನ ತುಳುವ ಈರು ಓರ್ ಕಾರ್ಲ ಬೈಲೂರು. ನೆಕ್ಸ್ಟ್ ಇನ್ನು ಹಸ್ಬೆಂಡ್ ಕ್ವಾಲಿಫಿಕೇಷನ್ ಸೇಮ್ ಯಾನ್ ಡಿಗ್ರಿ ಮಲ್ದಿನಿ ಆರ್ಲ ಡಿಗ್ರಿ ಮಲ್ದಿನಿ BA ಜರ್ನಲಿಸಮ್ ಮಲ್ದಿನಿ. ನೆಕ್ಸ್ಟ್ ಗಾಡ್ ಬ್ಲೆಸ್ ಯು ಪಂತೇರು ಪಮ್ಮಿ ಥ್ಯಾಂಕ್ ಯು ಸೋ ಮಚ್ ಪೂರ ಡಿಲೀಟ್ ಮಂತೊಂದಿಲ್ಲ ಮೆಸೇಜ್ ನಂಗೆ ಗೊತ್ತಿಜಿ. ನೆಕ್ಸ್ಟ್ ಶ್ರೀಲತಾ ಪನ್ಪುನಾರು ಹಾಯ್ ಸಿಸ್ ಪಂತೇರು ಹಲೋ. ಅಕ್ಕ ಸೇ ಇನ್ ಕನ್ನಡ ಐ ಡೋಂಟ್ ನೋ ತುಳು ಓಕೆ ಮಾತಾಡಿ. ಟೀ ಆಯ್ತಾ ಎಂತ ತಿಂಡಿ. ನೆಕ್ಸ್ಟ್ ವೈಶಾಲಿ ಡಾಗ್ ಓಲುಂಡು ಡಾಗ್ ಓಬೇ ಇಡಲ್ಲ ದ ಬೇಗ ಬಾ ಇಲ್ಲಮ್ಮ ಬೇಗ ಬಲ್ಲ ಬೂಡ ಬರ್ಕೊಂತಲೆ ಬೇಗ ಬಾ ಉಬೇ ಅಲ್ದೇ ಬೇಗ ಬಮ್ಮ. ಇಡಲೆ ಅಡಿ ಸಬ್ಸ್ಕ್ರೈಬ್ ಪಾಪುಲ ಕೇಡ್ ಹಾಯ್ ಪನ್ಲೆ ಅಗಲೆಗ ಹಾಯ್ ಪನ್ಲೆ ಬೊಕ ಓಜು ಚಾಚಿ ಮಂಪಲೆ ಜೋ ನಿದ್ರರು ಪೋ ಜೆಪ್ಪು. ನೆಕ್ಸ್ಟ್ ದಾಟ್ ಸ್ಪೆಷಲ್ ಮಂತಾರೆ ಮಧ್ಯಾಹ್ನಗ ಯಾನ್ ಗ್ರೀನ್ ಪಲಾವ್ ಮಲ್ತೀನಿ. ಕಾಲ್ ಮೀ ಜಯ ಹಾಯ್ ದಾನಿ ಪಂತೇರು ದಾಲೇಜಿ ಪನೋಡು. ದೀಕ್ಷಾ ಪೂಜಾರಿ ಚಾಂಡಿಸಿಸ್ ಇಚ್ಚಿಯೇ ನನ್ನ ಒಡೆನವನ ಸಾತಿನಿತ್ತೆ ತೊಟ್ಟೆ ಅಗ್ಗಿಯೊಡ್ಚಿ ಪೆಡ್ತೀನಿ ಪೆಂಡ ದಾದ ಸ್ಪೆಷಲ್ ಮಧ್ಯಾಹ್ನ ಅವೇ ಗ್ರೀನ್ ಪಲಾವ್ ಪಂಡತ ಸೊ ಅವೇ. ಸುಷ್ಮಿತಾ ಹಾಯ್ ಪಂತೇನು ಹಲೋ. ಓ ಅಂದ ಇದಕ್ಕೆ ಪಲಾವ್ ಇಷ್ಟನಾ ಇಂಕ ಪಲಾವ್ ಇಷ್ಟ ಇಜ್ಜಿ ಇಷ್ಟ ಉಂಡು ಬಟ್ ಮಸ್ತ್ ಫೇವ್ರೇಟ್ ಆಯ್ತು. ಬಟ್ ಏನು ಗೊತ್ತಾ ಇನ್ನು ಮಸ್ತ್ ಲೇಟ್ ಅನ್ನೆ ನಮ್ಮನಿಲ್ಲ ಪ್ರಪೋದ್ ಬರ್ತದೆ ಇಂಕ ಅಂಚದು ಜೋರ ಬಡ ಅದು ಲೋಕ ಇಜ್ಜಿ ನಮಕ್ ಅಂಚದು ಇತ್ತ ಮಲ್ತದ ನಮ್ಮ ಒನಸ್ ಮಲ್ದಿ 4 ಗಂಟೆ ಪೂರ ಬಂದು ಓಲ್ ತುಂಡಲ್ಲ ಹೋಟೆಲ್ ಗೀಟೆಲ್ ಪೂರ ಬಂದು ಓಲ್ಲ ಒನಸಿಜ್ಜಿ
ಇನ್ನು ಲವ್ ಸ್ಟೋರಿ ವರ ಲೈವ್ಡ್ ಪನ್ಲಿ ಸಿಸ್ ಅಪ್ಪಾ ಲೈವ್ಡ್ ಪಂಡ ಇನ್ನಿಕ್ ಮುಗ್ಯ ಅಂದ್ ಇಂಕ್ ನಾಚಿಗೆ ಅಪ್ಪು ನೀವು ಏನು ಮೋನೆ ತೂನಂಗ ಲೈವ್ಡ್. ನೆಕ್ಸ್ಟ್ ವನಜ ಲೋಕೇಶ್ ಹಾಯಕ್ಕ ಪಂತೇರು ಹಲೋ ಪನ್ಪೆ ಒರೇ ಪಾಂಡಲ ಪನ್ಪೆ ಅಂಡ ಕೇಂದ್ರನಕ್ಲೆ ಬೋರಾವು ಕೂಡ ಎಂಚಿನ ಕೇನು. ಗಾಯತ್ರಿ ಪನ್ಪುನಾರ್ ಹಾಯ್ ಸಿಸ್ ಪಂತೇರು ಹಲೋ ಕ್ಯೂಟ್ ಉಂಡು ಡಾಗ್ ಅಂದ ಬರ್ನಗೇತು ಪುಡ್ಕೆನ ಎತ್ತುಂಡು ಗೊತ್ತು ಮಸ್ತ್ ಪೊರ್ಲಿತ್ತಂಡು ಅವು ಆರು ಅಲ್ಲ ರೌಡ್ ಬುರ್ದಿತ್ತೇರು ಅವೇನು ಪಸತ್ತಿನಾರು ಬೊಕ್ಕದ್ದು ನಂಗೆ ಅವು ಬೊಗ್ಗಿ ರೋಡ್ ಬುರ್ದಿ ನಾವೇನು ಪಸತ್ತೀನಿ ಅಂತೂ ನಾ ಬೊಗ್ಗುರನ್ನಿ ನಂಗೆ ಅವು ಬೊಗ್ಗಿ ಬೊಕ್ಕ ಪೊರ್ಲಿತ್ತು ನಿಮ್ಗೆ ಕೊರ್ರ ಮನಸ್ಸಾಯ್ತು ನಂಗೆ ನಾರ್ಪಂಟೆ ಕಟ್ಕೋತುಂಡು ಕ್ಯೂಟು. ನೆಕ್ಸ್ಟ್ ಈ ನಮ್ಮ ಒಟ್ಟಿಗೆ ರೀಲ್ಸ್ ಮನ್ಪುಲೆ ಅಲ್ಲಿ ಫುಲ್ ಬ್ಯುಸಿ ಆಳು ಕಾಲೇಜ್ ಹೋಗ್ನ ಬರ್ನಾಗ ನೀ 5 ಗಂಟೆ ಆಪು ನಾನು ಹೇಪಲ್ಲ ರೀಲ್ಸ್ ಮಲ್ಪುನು. ಅಕ್ಕ ವಿ ಆರ್ ಇನ್ ಬ್ಯಾಂಗ್ಳೂರ್ ವಿ ಡೋಂಟ್ ನೋ ತುಳು ಬಾಂಡ್ಸ್ ಟಾಕಿಂಗ್ ಹೌದಾ ಬೆಂಗಳೂರಿಂದ ಮಾಡ್ತಿದ್ದು ಕನ್ನಡ ಅರ್ಥ ಆಗ್ತದಲ್ಲ. ಮತ್ತು ಊಟ ಆಯಿತಾ ತಿಂಡಿ ಆಯಿತಾ ಎಂತ ಮಾಡ್ತಾಯಿದ್ದೀರಾ ಏನು ಜಾಬ್ ಮಾಡ್ತಿದ್ದೀರಾ ಎಜುಕೇಷನ್ ಮಾಡ್ತಾಯಿದ್ದೀರಾ. ನೆಕ್ಸ್ಟ್ ಮನೀಶ್ ಭಂಡಾರಿ ಅವರು ಹಾಯ್ ಹೇಳಿದ್ದಾರೆ ಹಲೋ ಬಟ್ ಲೈವ್ಡ್ ಪನ್ಪುನ ಲವ್ ಸ್ಟೋರಿ ಎಡ್ಡಿ ಪುಂಡು ವ್ಲಾಗ್ ಇರೆಗ್ಲ ಅಂದ ಓಕೆ ಪನ್ಕ ಐಕೊಂಚಿ ದಿನ ಅದೀಕ ಸಂಜಿತಾ ಅವರು ಎಲ್ಲರೂ ಕೂಡ ಹೇಳ್ತಾ ಇದ್ದಾರೆ ನನಗೆ ಎಂತ ಗೊತ್ತುಂಟಾ ನಂದು ಲವ್ ಸ್ಟೋರಿ ವ್ಲಾಗನ್ನು ಮಾಡಿದ್ದೆ ಅಲ್ಲ ಅದನ್ನು ನಾನು ಲೈವಲ್ಲಿ ಹೇಳಬೇಕಂತೆ ಅವರೆಲ್ಲರೂ ಹೇಳ್ತಾ ಇದ್ದಾರೆ. ಆದರೆ ನಾನು ಲೈವಲ್ಲಿ ಹೇಳ್ತಾ ಕೂತ್ಕೊಂಡ್ರೆ ಎಷ್ಟು ಉದ್ದ ಆಗ್ಬೋದು ಲೈವ್ ಅಲ್ವಾ, ಸೊ ಅದನ್ನೇ ಮಾತಾಡ್ತಾ ಇದ್ದೀವಿ ಅಷ್ಟೇ. ಬ್ಲ್ಯಾಕ್ ಮಾರ್ ಪಂತೇರು ಹಾಯ್ ಪಂತೇರು ಹಲೋ ಇನ್ನು ದಾನೆ ಜಾಸ್ತಿ ಇಂಕ 17 ಮಿತ್ಕೊಂದಿದ್ದಾನೆ ಮಣ್ಣಿ ಹೈಯೆಸ್ಟ್ ಪಂಡ 105 ಮುಟ್ಟ ಪೋತುಂಡು. ಇನ್ನು ಏನು ಪೂರ ಬ್ಯುಸಿಯಾ ಫಂಕ್ಷನ್ಸ್ ಮತ್ತು ಅಟೆಂಡ್ ಮಂತೊಂದುಲ್ಲಾರ. ನೆಕ್ಸ್ಟ್ ಎಂಚೋಲಾರ್ಕೆ ಎಂದಾರು ಫೈನ್ ಸೂಪರ್. ನಿಮ್ಮದು ಯಾವ ಊರು? ನಮ್ಮದು ಬೈಲೂರು. ಕಂಟಿನ್ಯೂಸ್ ಆದು ಪನೋಚಿ ಶಾರ್ಟ್ ಆದು ಪನ್ಲೆ ಲೈವ್ ಬನ್ನಾಗ ಓಕೆ ಸರಿ ಯಾನು ನೆಕ್ಸ್ಟ್ ಇರ್ದನಿಕ್ಲೆಗ್ ಪನ್ಪೆ ಈ ಲಾಗ್ ಪೋರ್ಚಿ ಈ ಲಾಗ್ ನಿಂಗೆ ಮಸ್ತ್ ಸುಸ್ತಾತಂಡು ಯಾನು ದಾದ ಗೊತ್ತ ಸಂಡೆ ಲೈವ್ ಬರ್ಪಾಯ್ತಾ ಬಟ್ ಎರೆಗ್ಲ ಬೇಜಾರವರು ಬಲ್ಲಿ ಇನಿ ಬರೋರು ಬಲ್ಲಿ ಅಂದೆಂದಿತ್ತೆ ಬಟ್ ಎರೆಗ್ಲ ಬೇಜಾರವರು ಬಲ್ಲಿ ಕೆಲವು ಜನಪ್ಪ ಮಸ್ತ್ ಜನ ಕಾತೊಂದಿಪ್ಪೇರು ಲೈವ್ ಬಲ್ಲಿ ಸಂಡೆ ಬರ್ಪುಜಾರ ಅಂದ್ ಮಸ್ತ್ ಜನ ಮೆಸೇಜ್ ಮಲ್ದೇರು ಅದಕ್ಕೋಸ್ಕರ ಯೂಟ್ಯೂಬ್ಡು ಎಲ್ಲ ಮೆಸೇಜ್ ಮಲ್ಪುಜಾರ ಇಂಕ್ ಇನ್ಸ್ಟಾಗ್ರಾಮ್ಡು ಅಂಚನೆ ಕೆಲವು ಜನ ನಲ್ಲ ಎಸೆಪ್ಟ್ ಮಲ್ಪರ ಬಾಕಿ ಉಂಡು ಆತ ಪೂರ ಮೆಸೇಜ್ ಮಲ್ಪೇರು ಇಂಕ್ ಅಂಚ ಅದು ಬರ್ತೀನಿ. ಸೊ ಹಾಯ್ ಹಲೋ ಡಿಯರ್ ಪಂತೇರು ಹಾಯ್. ಇನ್ನು ಪತ್ತೇನಿಂಚು ಮಾರಿ ಇನ್ನು ಮಸ್ತ್ ಫಸ್ಟ್ ಸ್ಟಾರ್ಟಿಂಗ್ ಮತ್ತೆ ಎಡ್ಡೆ ಉನ್ಮಲ್ ತೊಂದಿತ್ತಾರೆ ಎತ್ತೆ ಪತ್ತೇನಿಂಚು ಇನ್ನ ನೆಕ್ಸ್ಟ್ ಚಾಂಡಕ್ಕಿಂದರಿ ಇಚ್ಚಿ ಅನಿತ್ತ ಮನಸ್ಮಂತಿನ ಆತೆ ಹಾಯ್ ಸಿಸ್. ನೆಕ್ಸ್ಟ್ ಮನ್ಪ್ಲೆ ಓಡಿಪುಂಡು ಮಾರಿ ಮೆಸೇಜ್ ನೆಕ್ಸ್ಟ್ ಬನ್ಲೆ ಓಕೆ ಸರಿ ಪನ್ಪೆ ಏರು ಅಯ್ಯಯ್ಯೋ ಒಂದು ನಮ್ಮನೆದ ಕ್ವಶನ್ ಏರ್ನ ಎನ್ನ ಲಾಕ್ಸ್ ಮತ್ತು ಅದು ಉಪಚಾರ ಏರು ಐ ಆಮ್ ಗೌತಮಿ. ನೆಕ್ಸ್ಟ್ ಅಮ್ಮನ ತೂದು ಬತ್ತೀನಿ ಅಮ್ಮನ ತೂದತ್ತ ಏನು ಅಮ್ಮನ ಇಲ್ಲಾಗ ಮೂಲು ಮಾಮಿನ್ಲೆ ಸೊಂಪೋಯ್ನಿ ನೀನು ನಿಗಳು ಇಲ್ಲ ತೂಡು ಪನ್ನೊಂದು ಇತ್ತೇರ ಅಂಚದಾರೇನ್ಲೆ ಸೊಂಪೋತೀನಿ ಬಟ್ ಇನ್ನೆಲ್ಲ ಲಾಗ್ ಮಲ್ದಿಜಿ ಸಾರಿ ಬಟ್ ಏಪಲ ಅವೇ ಇಲ್ಲ ತೋಚ್ಪವನು ಅಡೆಗೆ ಪೋಪುನು ಬೊಕ್ಕ ದಾದ ಲಾಗ್ ಮಲ್ಪುನತ ಅಂಚದೇನು ಲಾಗ್ ಮಲ್ದಿಜಿ. ಸೊ ಅದು ನೀರು ಆಡ ಫ್ರೀ ಪಡು ಸಂಡೆ ಓಲ ಲಾಗ್ ಪಾಡುಜಿ ಬಟ್ ಇನ್ನಿಕ್ಲೆಗ ಮಲ್ಪೊಡು ಪಂದ್ಯ ನೀನು ಒಂಚು ಲಾಗ್ ಪಾಡ್ದೀನಿ ಅದು ತೊಟ್ಟಿಗೆ ಲೈವ್ ಇಲ್ಲ ಬೈದ ಸೊ ದಾಯ್ ಒಂದಿನ ಅಂಡಲ್ಲ ಎಷ್ಟು ಇಪ್ಪಾಡು ಪಂದೆ ಈ ಲಾಗ್ಸ್ ಮತ್ತೊಂದುಲ್ಲ ಅಂಚದು. ಸೌಜನ್ಯ ಜಸ್ಟಿಸ್ ವಿಡಿಯೋ ಮಾಡಿ ಸೊ ನೆತ್ತ ಬಗ್ಗಿನಿಗ್ಲೆಗಿನಿ ಅಂತ ನೋಡು ಪಂದು ಬೊಯ್ದೀನಿ. ಸೊ ಮಸ್ತ್ ಜನ ಏರ್ಲ ಇಜ್ಜೇರಿಯ ನಿಂದು ವಿಷಯ ಶೇರ್ ಮಾಡ್ಕೊಡು ಅಂದ ಒಂತೆ ಪೊರ್ತು ಕಾಪುವೆ ಒಂಥರ ಜನ ಜಾಯಿನ್ ಆವಡು ಅಪ್ಪಾಗ ಈ ವಿಷಯದ ಬಗ್ಗೆ ನಿಗ್ಲೆ ಡಿಸ್ಕಷನ್ ಮಾಡ್ತವೆ. ನೆಕ್ಸ್ಟ್ ಈ ದಾಯ್ಗ್ ಈ ವಿಡಿಯೋ ಏನು ಮಲ್ಪುರ್ಚ ಬಂದು ನಿಗಲೆಡನೆ ಡಿಸ್ಕಷನ್ ಮಲ್ಪೊಡು
ಜನ ಒಂತೆ ಜನ ಬರಡ್ ಒಂತೆ ಪೊರ್ತು ತೂಕ ಬತ್ತಂಡ ಆಕಳನೊಟ್ಟಿಗೆ ಎನ್ನಿಕ್ಲಿಕ್ಕೆ ಡಿಸ್ಕಷನ್ ಮಲ್ಪ. ಕಾಲೇಜ್ ಲೈಫ್ ಎಡ್ಡೆನಾ ಮ್ಯಾರಿಡ್ ಲೈಫ್ ಎಡ್ಡೆನಾ ಇರೇಗ್ ಈತ ಪ್ರೆಸೆಂಟ್ ತೂನಾಗ ಕಾಲೇಜ್ ಲೈಫೇ ಎಡ್ಡೆ ತೋಜೊಂದುಂಡು. ಜಾಲಿ ಮಲ್ಪುನು ಇಲ್ಲ ಪೋದು ಬುರೋನು ಚೆಪ್ಪುನು ಲಕ್ಕುನು ಒಂದೇ ಎಡ್ಡೆ ತೋಜು. ಮತ್ತೆ ಇದಾದ ವೇ ಲೈಫ್ ನಸ್ ಮಲ್ಪುನು ಚೆಪ್ಪುನು ಬೇಲ ಅಲ್ಪುಕು ತೋನು ಬೋರಿಂಗ್. ಏರ್ಲ ಇಜ್ಜೇರು ಫ್ರೆಂಡ್ಸ್ ಪಂಡ ಫ್ರೆಂಡ್ಸ್ ಏರ್ಲ ಇಜ್ಜೇರು, ಬೆಸ್ಟ್ ಫ್ರೆಂಡ್ಸ್ ಪಂಡ ಬೆಸ್ಟ್ ಫ್ರೆಂಡ್ಸ್ ಏರ್ಲ ಇಜ್ಜೇರಿತ್ತ. ಪೂರ ದೂರ ದೂರಡು ಅಕಲ್ನ ಎಜುಕೇಷನ್ ತೊಂದುಲ್ಲೇರು ಅಂಚ ಅದು ಒಡೆಗೆ ಪೋಪೆ ಪನ್ನಗೆ ಏನು ಒರ್ತಿ ಪೋಡ್ ಬುಂಡ ಬೊಕ ಎನ್ನ ಜೊತೆ ಅದು ಏರ್ಲ ಇಜ್ಜೇರು. ಅವಿ ಮಸ್ತ್ ಮಿಸ್ ಮಲ್ಪುನು ಕೆಲವು ಜನ. ಹವರ್ ಯು ಡಿಯರ್ ರಜನಿ ಪನ್ಪನಾರ್ ಹವರ್ ಯು ಪಂತೇರ್ ಐ ಆಮ್ ಫೈನ್. ಈರೆಂಚೊಲ್ಲಾರು ಈರ್ ದಾಯೆ ಲೂಸ್ ಆ್ಯಂಡ್ ಪನ್ನಿ ಅವು ಈನ ಹೆಂಗೆ ಅರ್ಥ ಇಜ್ಜಿ ಇನ್ನು ನನ್ನ ಮೆಸೇಜ್ ಹೆಂಗೆ ಅರ್ಥ ಇದ್ದೆ. ಸ್ಕೂಲ್ ಟೀಚರ್ ಅಕ್ಕ ಹೌದಾ, ನೀವು ಸ್ಕೂಲ್ ಟೀಚರಾ? ಎಲ್ಲಿ ಸ್ಕೂಲ್ ಟೀಚರ್? ಯಾವ ಏರಿಯಾ ಬೆಂಗಳೂರಲ್ಲಿ? ದೀಕ್ಷಾ ಪೂಜಾರಿ ಅವರು. ಸಾರಿ ನೆಟ್ವರ್ಕ್ ಇಶ್ಯೂಸ್ ಉಂಟು. ರಕ್ಷಿ ಪಂಡ ಇನ್ನ ನನೊಂಜಿ ನೇಮ ರಕ್ಷಿ ಪಂಡೆನ್ನ ಅಮ್ಮನ ನೇಮ್ ಓಕೆನಾ. ರಕ್ಷಿತಾ ಪಂದ ನೇಮ್ ಚಾನಲ್ಗೆ ನಮ್ಮನ ಪುದಾರ್ ದಿಕ್ಕಿನ. ಸೊ ಎನ್ನ ಪುದಾರ್ದ ಅದನ್ನ ಇಯರ್ ಒಕ್ಕ ನಮ್ಮನ ಆಶೀರ್ವಾದ ಎನ್ನ ಚಾನಲ್ಗೆ ಬೋಡು ಅಂಚದ್ಯಾನು ನಮ್ಮನ ಚಾನಲ್ ಪುದಾರ್ ದಿಕ್ಕಿನ. ಬಟ್ ಅವು ಶೋಕ್ ಶೆಟ್ ಆತನ ಪಂಡ ಆತ್ ಶೋಕ್ ಶೆಟ್ ಆತನ ಎನ್ನ ಲಾಕ್ಸ್ಗೆ ಇತ್ತೆ ಎಂಕ್ ಒಡನೆ ಸಡನ್ ನಿಕ್ಲು ಚೇಂಜ್ ಮಲ್ಪುಲೆ ನೇಮ್ ಚೇಂಜ್ ಮಲ್ಪುಲೆ ಈರ್ನ ನೇಮ್ ಪಾಡ್ಲೆ ಅಂತ ಪನ್ನಾಗ ಬಿರ್ಕುಲ ವಾಪುಚಿ ಯಾನು ಅವೇನು ಮಂಡೆ ಸೆಟ್ ಮಲ್ದಿತ್ತೆನ್ನ ಲಾಗ್ಗೆ ಅವೇ ಪುದಾರ್ ಪಂದು. ಬಟ್ ಅವು ಸಡನ್ ಅದು ಚೇಂಜ್ ಮಲ್ತನಲ್ಲ ಹೆಂಗೆ ಕಾಪುಚಿ ಹೆಂಗೆ ಅವೇ ಪುದಾರ್ ಬೋಡು. ಮಾತೆರೆಗ್ಲ ಅಂಚನೆ ಆತ ಕಾಲೇಜ್ ಲೈಫ್ ಒಂಜಿ ಮೆಮೊರೀಸ್. ಬಟ್ ಅವು ನನ್ನ ಬೋರ್ಡ್ ಪಂಡಾಲ ಏಪಗ್ಲ ತಿಕ್ಕುಜಿ. ಎಸ್ 100%. ಇರ್ ದಾಯಿ ಲೆಸೊಂದು ಪನ್ಪಿನಿ ಲೆತ್ತೊಂದು ಪನೋಡು. ಓಕೆ ಹೆಂಗೆ ತುಳು ಬರ್ಪುಜಿಯೇ ಕರೆಕ್ಟ್ ಅದು ನಿಜ. ಹೆಂಗೆ ತುಳು ಬರ್ಪುಜಿ ಯಾನು ನಿಕ್ಲೆಡ ವ್ಲಾಗ್ ಮಲ್ತು ಕತ್ತೀನಿ ದಾಯ ಪಂಡ ಯಾನು ಕೊಂಕಣಿ ಆತ ಹೆಂಗೆ ಒಂದು ಬರ್ಪುಜಿ ತುಳು ಬರ್ಪುಜಿ ಅಂತ ಜಾಸ್ತಿ ಪಿದೈ ಪೋನಾಗ ಏನು ಓಲ್ ಕಲ್ದೀನಿ ಪಂಡ ಕಾಲೇಜ್ದೇ ಕಲ್ದೀನಿ. ಕೆಲವು ಪಾತೆರೊಂದು ಪೂರ ತುಳು ಕಲ್ದೀನಿ. ಬೊಕ ಇಲ್ಲ ನಮ್ಮ ಕೊಂಕಣಿ ಪಾತೆರ್ನತ್ತ ಅಂಚದ ಹೆಂಗೆ ಅಮ್ಮನೆಲ್ಲ ಕೊಂಕಣಿ ಪಾತೆರ್ ಹೆಂಗೆ ತುಳುವೇ ಬರ್ಪೇದಿಜಿ ಜಾಸ್ತಿ. ಇತ್ತೆ ನಿಂಗೊಟ್ಟು ವ್ಲಾಗ್ ಮಲ್ದಿಂದ ಏನು ತುಳು ಕಲ್ದೀನಿ. ಕೊಂಕಣಿ ಗೌಡ ಅಲ್ಲ ಕೊಂಕಣಿ. ಓಕೆ ಸಿಸ್ ಗುಡ್ ಚೇಂಜ್ ಮನ್ಪೊರ್ಚಿ ನೇಮ್ ರಕ್ಷಿ ಎಡ್ಡೆ ಉಂಡು. ಓಕೆ ನೆಕ್ಸ್ಟ್ ಮೆಸೇಜ್ ಮಲ್ಪಲೆ ಇತ್ತ 7 ಜನ ಜಾಸ್ತಿ ಆಯರು. ಅಂದ ಗ್ರೇಟ್ ಈರ್ ಆತು ಬೇಗ ತುಳು ಕಲ್ತನ ಮಾತೆರ್ಲ ಪನ್ಪೇರು ತುಳು ಕಷ್ಟ ಅಂದು ಬಟ್ ಈರ್ ಕಲ್ತನ ಗ್ರೇಟ್. ಓಕೆ ಅಂಚ ಫುಲ್ ಬರ್ಪುಜಿಂದಾಲೆಜಿ ಬರ್ಪುಂಡು. ಬಟ್ ಈ ಟಫ್ ವರ್ಡ್ ಇಪ್ಪುಂಡು ಅತ್ತ ಕೆಲವೊಂಜಿ ಒಂದೇ ಪೂರ ಐಟಮ್ಗೆ ಮಂತ ಪನ್ಪೇರು ತುಳಿ ದುಮ್ಮುದ ಕಾಲದ ಕೂಡ ಇಂಚ ಪುಡ ಹಿಂಗೆ ಬರ್ಪುಜಿ ನಾ ಕರೆಕ್ಟ್ ಪನ್ರ ಬರ್ಪುಜಿ. ಈರು ಇಂಕ್ ಎನ್ನ ಅಮ್ಮ ಅಂಚನೆ ಎನ್ನ ಅಕ್ಕ ಪೂರ ತುಳು ಪಾತೆರ್ನ ಗಮ್ಮತ್ ಇಪ್ಪುಂಡು ಕೇನೋಡು. ಸೊ ಯಾನೇ ಈತ್ ಫ್ಲೂಯೆಂಟ್ ಅದು ತುಳು ಪಾತೆರ್ನ. ಈರು ಇಂಟರ್ ಕ್ಯಾಸ್ಟ್ ಮ್ಯಾರೇಜಾ ಕೇರ್ನಗು ಬೇಜಾರ ಮಲ್ಪೊರ್ಚಿ. ಓಕೆ ಸರಿ ಬೇಜಾರು ಮಲ್ಪುಜಿ ನಿಗುಲ್ ಪೂರ ಇಪ್ಪನಾಗ ಏನಿತ್ತ ಬೇಜಾರು ಮಲ್ಪುಜಿ. ಇನ್ನು ಯೂಟ್ಯೂಬ್ ಇನ್ಕಮ್ ಏತ್ ನನ್ನ ಬರೋಡು ವೆಯ್ಟ್ ಮಲ್ತೊಂದುಲ್ಲ. ಸೊ ಈರ್ನ ಪುದರ್ದಾದೆ ಮೈ ನೇಮ್ ಇಸ್ ಗೌತಮಿ. ಹಸ್ಬೆಂಡ್ನಲ್ಲ ಈರ್ನಲ್ಲ ಕ್ಯಾಸ್ಟ್ ಸೇಮಾ ಅತ್ ಎನ್ನ ಹಸ್ಬೆಂಡ್ನ ಕ್ಯಾಸ್ಟ್ ಶೆಟ್ಟಿ ಎನ್ನ ಕ್ಯಾಸ್ಟ್ ಕೊಂಕಣಿ. ನೆಕ್ಸ್ಟ್ ಹಸ್ಬೆಂಡ್ ಕೇನೋಡು ಪಂದು ಕೊರ್ತು ಜರ ಏನ ಕೊಂಕಣಿಯ ಅರೆಗ್ ಗೊತ್ತು ನಿತ್ತೆ ಆಲ್ಮೋಸ್ಟ್ ಬರ್ಪುಣರಿ ಕೊಂಕಣಿ. ಇಫ್ ಯು ಡೋಂಟ್ ಮೈಂಡ್ ಇನ್ ಹಸ್ಬೆಂಡ್ ಓ ಕ್ಯಾಸ್ಟ್ ದಿಸ್ ಇಸ್ ಶೆಟ್ಟಿ.
ಹಸ್ಬೆಂಡ್ ಇಲ್ಲಡು ಭಾಷೆ ಪಾತಿರ್ ವರ್ಸಿಸ್ ತುಳು ಇತ್ತಿನ ಎಟ್ಟೆ ಬೈಚ್ಚ ಇಜ್ಜಿ ನನ್ನ ಒಂಚಿ ವೆಯ್ಟ್ ಮಂತೊಂದುಲ್ಲೆ ಈ ತಿಂಗಳು ಬರು ಒಂದು ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲೆ ದಾದಾಪುನು ಗೊತ್ತಿಚ್ಚಿ ನೆಕ್ಸ್ಟ್ ಮುಟ್ಟ ಆಂಡಿ ನನ್ನ ಪೇಮೆಂಟ್ ಪರ ಮುಟ್ಟ ಆಂಡ್ ದಾದಾಪುನು ಗೊತ್ತಿಚ್ಚಿ ಬಟ್ ಏತು ಬೊಂಗ ಬೊಯ್ದೆ ಬಂದು ನಿಂಗೆ ಗೊತ್ತು ಬಟ್ ಬರ್ಪುನು ಈಸಿ ಪೇಮೆಂಟ್ ಪನ್ಪುನು ಈಸಿ ಐತೆ ಇಪ್ಪುನು ಸ್ಟ್ರಗಲ್ ಉಂಡತ ಭಯಂಕರ ಉಂಡು ತೂನಾಗೇನು ಒಂದು ಲಾಗ್ ಪಾಡ್ವಲ್ ದುಡ್ಡು ಮಲ್ಪೋಲೊಂದು ಪಿರಾಡ್ದೇದು ಶ್ರಮ ಉಂಡು ಗೊತ್ತಾ ಡೈಲಿ ಲಾಗ್ಸ್ ಪಾಡೋಡು ಲಾಗ್ಸ್ ಪಾಡ್ದೆ ಎಡಿಟ್ ಮಲ್ಪೋಡು ನೆಕ್ಸ್ಟ್ ವೀಡಿಯೋ ಪಾಡ್ನಂದು ಕಂಟೆಂಟ್ ಯೋಚನೆ ಮಲ್ಪೋಡು ಓರೋರು ಪದ್ರಾಡು 1 ಗಂಟೆ ಮುಟ್ಟ ಕೂತೊಂದು ಎಡಿಟ್ ಮಲ್ದಿನಲ್ಲ ಉಂಡು ಯಾನು ಸೊ ನೆಕ್ಸ್ಟ್ ಸುಷ್ಮಿತಾ ಪೂಜಾರಿ ಈ ನಾನ್ ವೆಜ್ ತಿನ್ನೊಂದು ಇತ್ತಾರ ದುಂಬು ಹಾಂ ಆತಿಜ್ಜಿ ಅಂತೆ ಇತ್ತಲ ಆತಿ ದಾಸಿ ತಿನ್ಪುಜಾನು ಬೋರ್ಡ್ ಬಂದು ಇಜ್ಜಿ ಇಂಕ ಎಂಚ ಗೊತ್ತಾಯನ್ನ ಕ್ಯಾರೆಕ್ಟರ್ ಎಂಕ ಬೇತಕಲು ಎನ್ನ ಎದುರು ಡೇರಣ್ಣ ಇತ್ತೆಂಡ ಚಿಕನ್ ಏನಲ್ಲ ಎನ್ನ ಇಷ್ಟದ ಐಟಮ್ಸ್ ಲಾವಡ್ ಅಕ್ಲಿಗೆ ಬೋಡು ಪಂದಂಡ ಯಾ ಬುಡ್ದು ಕೊರ್ಪೆ ಅಂಚ ಏನಲ್ಲ ಇಷ್ಟದ ಆದಿಪ್ಪ ಅಕ್ಲಿಗೆ ಬೋರ್ಡ್ ಪಂಡೆ ಅನ್ ಬುಡ್ದು ಕೊರ್ಪೆ ಇಂಕ ಅವೇ ಆಸೆ ಗೀಸೆ ಬಂದ ಆಲೇಜ್ ನಮ್ಮಡಕ್ಕಿಲ್ಲೇ ಐಸ್ ಕ್ರೀಮ್ ಸಮೇತ ಅಂತ ತಿನ್ಪುಜಿ ಇಷ್ಟ ಇತ್ತಂಡ ಒಲಾ ಒಂಜಿ ಅಂಚ ತಿನ್ಪೆ ತಿನ್ನೋಡು ತಿನ್ಪೆ ಆಸೆ ಪತ್ತದ ಓವೆನ್ಲ ತಿನ್ಪುಜಿ ನಿಕ್ಲಿಗೆ ಬೋಡ ಎನ್ನ ಬುಡ್ದು ಬೋಡ ನಿಕ್ಲಿಗೆ ಕೊರಪೆ ಅಂಚ ಹಿಂಗೆ ಒಯ್ತ ಮಿತ್ಲ ಆಸೆ ಇಜ್ಜಿ ಹರೀಶ್ ಫ್ರೆಂಡಾ ಓಕೆ ನೀವು ಹರೀಶ ಅವ್ರ ಫ್ರೆಂಡಾ ಓ ನನಗೆ ಗೊತ್ತಿಲ್ಲ ಸಾರಿ ಇವಾಗ ಗೊತ್ತಾಗಿದ್ದು ಆಯಿತಾ ಸೌಮ್ಯನ ಇದ್ದು ನನಗೆ ಇವಾಗ ಗೊತ್ತಾಯಿತು ಸೌಮ್ಯ ಅಲ್ಲ ಮತ್ತು ನೀನು ಯೂಸರ್ ನೇಮ್ ಬೇರೆ ಹಾಕಿದ್ದಿ ನನಗೆ ಎಂತ ಗೊತ್ತಾಗ್ತದೆ ನೆಕ್ಸ್ಟ್ ರಂಜನಿ ಈ ಜಾಬ್ ಮಂತೊಂದುಲ್ಲರ ಇಜ್ಜಿ ನೆಕ್ಸ್ಟ್ ಮಂತ್ ಜಾಯಿನ್ ನೆಕ್ಸ್ಟ್ ಇತಿನೇಟ ಬೈಜ್ಜ ಇಜ್ಜಿಯೇ ಬೊಯ್ಜಿ ಸುಳ್ಳು ದಾಯಪ ನೋಡು ಸಬ್ಸ್ಕ್ರೈಬರ್ಸ್ ನಕಲು ದೇವೇರಿತ್ ಲೆಕ್ಕ ಸುಳ್ಳು ಪಂದೆ ಇಂಕ ಅಭ್ಯಾಸ ಇಜ್ಜಿ ನೆಕ್ಸ್ಟ್ ಹಾಯ್ ಅಕ್ಕ ಇನ್ನು ವ್ಲಾಗ್ ಉಂಟು ಒಂದಿಪ್ಪುವ ಥ್ಯಾಂಕ್ ಯು ಸೋ ಮಚ್ ಹಾಯ್ ಸಿಸ್ ಎಂಚೊಲ್ಲರು ಇನ್ನು ವೀಡಿಯೋ ದಿನೋಲ ತೂಪೆ ಆಲ್ ದ ಬೆಸ್ಟ್ ಏರ್ ಎಣ್ಣಿನ ಪೂರ ಆವಡ್ ಥ್ಯಾಂಕ್ ಯು ಸೋ ಮಚ್ ನಿಂಕಲ್ ಈತ ಆಶೀರ್ವಾದ ಇಪ್ಪುನಂಗೆ ಯಾನು ಎಣ್ಣಿನ ಪೂರ ಇಂಕ ಬೇಗ ಆಪುನಂದು ಇಂಕ ಪಾಸಿಟಿವ್ ಎನರ್ಜಿ ಬತ್ತನಿತ್ತು ನೆಕ್ಸ್ಟ್ ಈರ್ನ ವ್ಲಾಗ್ ತೂಪೆ ಯಾರು ಸುಷ್ಮಿತಾ ಪೂಜಾರಿ ಅವರು ಪಂತೇರು ಥ್ಯಾಂಕ್ ಯು ಸೋ ಮಚ್ ಶೋಕ ಪುಂಡು ವ್ಲಾಗ್ ಇರ್ನ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಮೈ ಸನ್ಸ್ ಮನ್ವಿತ್ ಹಾಯ್ ಪನ್ಲೆ ಹಲೋ ಮನ್ವಿತ್ ಹಾಯ್ ಮನ್ವಿತ್ ದಾದ ಮಲ್ತೊಂದುಲ್ಲ ಈರ್ನ ಹಸ್ಬೆಂಡ್ ಮೀಟ್ ಈನ ಅರ್ಥ ಆಯ್ತು ಈ ಕರೆಕ್ಟ್ ಮೆಸೇಜ್ ಮಲ್ಪಲೆ ಸಿಸ್ ಎನ್ನ ಮೆಸೇಜ್ ತೂಲೆ ಆತಾ ಈನ ಮೆಸೇಜ್ ಮಾಡ್ತಾರ ತಡಿ ಅನ್ನ ಇನ್ನ ಮೆಸೇಜ್ ಹಸ್ಬೆಂಡ ಕೇನೋಡು ಪಂದು ಕೊರ್ತು ಜರ ಪಂಡತೆ ಎಕಡೆ ಪಂದು ಕೊರ್ಪಾರಿಗೆ ಕೊಂಕಣಿ ಬರ್ಪುಣರಿ ಆಯೆ ತೆಲ್ತೆ ಈರ್ ಹಾಯ್ ಪನ್ನೇಕ್ ಅಂದೆ ಬಾಲೆನಾ ಏರ್ ಗೊತ್ತಾಯ್ತು ಬಾಲೆನಾರ್ ಮಲ್ಲೊಲ್ಲೆರ ಅವತ್ತು ಬೊಕ್ಕೊಂಜಿ ಹೂವಿಯೇ ಈ ಲಾಸ್ಟ್ ಮೆಸೇಜ್ ಮಾಡ್ತೀನಿ ನೋಡಿ ಅವೇ ಈರ್ ಗ್ರೇಟ್ ಆತ ಬೇಗ ತುಳು ಕಲ್ತಿನ ಓದಿ ಆತ ಮಾತೆರ್ಲ ಪನ್ಪೇರ್ ತುಳು ಕಷ್ಟ ಅಂದು ಈರ್ ಕಲ್ತನ ಗ್ರೇಟ್ ಪಂಡರು ಓಕೆ ಅವೆಲ್ಲ ಓದಿಯ ಮಾತೆರೆಗ್ಲ ಅಂಚನೆ ಆತ ಕಾಲೇಜ್ ಲೈಫ್ ಮೆಮೊರೀಸ್ ಬಟ್ ಅವನ್ನ ನಾವು ಬೋರ್ಡ್ ಪಂಡಲ ಏಪೋಗ್ಲ ಬರ್ಪುಜಿ ಅವಳ ಓದಿಯ ಕಾಲೇಜ್ ಲೈಫ್ ಎಡ್ಡೆನ ಮ್ಯಾರಿಡ್ ಲೈಫ್ ಎಡ್ಡೆನ ಈರೇಕ ಅವ್ವೆ ಈರ್ನೇ ಆತ ಓದೊಂದು ಇಪ್ಪುನ ಯಾನು ರೇಖಾ ಕೊಕ್ಕಡ ಈರ್ನ ಮಂಡೆ ಮೂಲಿಜ್ಜಿ ಇದನ್ನೇ ಮೆಸೇಜ್ ಓದಿನಿ ಅನ್ ಪೂರ ಸಾರಿ ಈರ್ ಏನಾರು ಮಲ್ಲ ಆದಿತ್ತಂಡ ಇನ್ನ ಏಜ್ ಏತ್ ಇಷ್ಟ ಇತ್ತಂಡ ಪನ್ಲೆ ಇಜಿಂದ ಇಸ್ ಓಕೆ ಆಮ್ ಇಷ್ಟ ಇತ್ತನ ಪನ್ಲೆಂದ ಇನ್ನ ಏಜ್ 23 ಪನ್ಪೆ ಈರ್ನ ಹಸ್ಬೆಂಡ್ನ ಮಿತ್ ಆಸೆ ಇಜ್ಜ ಈನ ರಾಂಗ್ ಮೆಸೇಜ್ ಮಾಡ್ಕೊಡ್ರಿ
ಐ ಆಮ್ ಸಾರಿ ನೆಟ್ವರ್ಕ್ ಇರಿಗೆ ಪಾಂಡಲ ಮ್ಯಾರೇಜ್ ಅದು ರಿಗ್ರೆಟ್ ಫೀಲ್ ಆತಂಡೆ ಪಂಡ ಈತ್ ಬೇಗ ಮ್ಯಾರೇಜ್ ಆಯ್ಜಿಡ ಲೈಫ್ ಬೇತೆ ಟೈಪ್ ಇತುದು ಪಂದು ಫೀಲ್ ಆಪುಂಡೆ ಏ ಪಾಂಡಲ ಓ ಎನಿ ಟೈಮ್ ಈ ಸೆಕೆಂಡ್ಗ್ಲ ಆಪ್ ಅವಳೆನ್ನ ಪರಿಸ್ಥಿತಿ ಇಂಚೆಪ್ನಾಗ ಆಪುಂಡಿ ಇಂಚಾದಿತ್ತು ಜನ ಲೈಫ್ ಬೇತೆ ಕಡೆ ಪೋತು ಬೇತೆನೆ ಆತು ಬಟ್ ಮಿತ್ ಗೊತ್ತೊಂದಿರ ತಾನು ಎನ್ನ ಹಣೆ ಇಂಚ ಬರೆತ್ತೀರ ಐಕ್ ಮೂಲುಲ್ಲೇನು ಹೋ ಅಂದ ಈರ್ ಮಾರ್ನಿಂಗ್ದು ಈವ್ನಿಂಗ್ ಮುಟ್ಟ ಒರ್ತಿಯೇ ಇಪ್ಪುನ ಅಂದಕ್ಕೆನ್ನ ಈರವ ಮಿಸಿನ್ ಮಲ್ದೆ ಜರ ಇಂಕ ಇತ್ತನೆ ಮಲ್ದಿನ ಮಾರ್ನಿಂಗ್ದು ಅಂದ್ ಈವ್ನಿಂಗ್ ಮುಟ್ಟ ಒರ್ತಿ ಇಪ್ಪುನ ಬಟ್ ಕೆಲವರ ಬರ್ಪೇರು ಬೇಗ ಬರ್ಪೇರು ಬೇಲೆ ಅದು ಎರಾಂಡಾಲ ಕೆಲವರ ರಜೆ ಇಪ್ಪೇರು ಮಾಮಿನಕುಲು ಇಜ್ಜಿನ ಮೇಯ್ತಿ ದೇವರವರ ಬೇಗ ಬರ್ಪೋಳು ಮಧ್ಯಾಹ್ನ ಪನ್ರೆ ಅಪ್ಪುಜಿ ಆ್ಯಂಡ್ ಎಕ್ಸಾಕ್ಟ್ ಅದು ಮಾರ್ನಿಂಗ್ದು ಆಫ್ಟರ್ನೂನ್ ಮುಟ್ಟ ಹೊರ್ತಿ ಇಪ್ಪುವೆ ಬಟ್ ಪೂರೆಲ್ಲ ಶೇರ್ ಮಲ್ಪುಜಿ ಕಣಿಗಳು ಇಲ್ಲದ ಸ್ವಲ್ಪ ನಾಡೊಂಬತ್ತಿಂಡ ಕೆಲವು ಜನ ಗೊತ್ತಾದ ಐಕ್ ಅಂಚ ಪೂರ ದಾಳೆ ಜನ ಸಬ್ಸ್ಕ್ರೈಬರ್ಸ್ ಪೂರ ಎಡ್ಡೊಳ್ಳೆರ ನಂಗೆ ಗೊತ್ತುಂಟು ನೆಕ್ಸ್ಟ್ ಮೆಸೇಜ್ ಮಲ್ಪುಳಿ ನಾನು ಬೋರಪ್ಪು ನನಗೆ ಕೇಕ್ ಓಡಿಪೋಯೇರು ತಿನ್ನೇತ ಎಂಟರ್ಟೈನ್ಮೆಂಟ್ ತಾರೆ ನೆಕ್ಸ್ಟ್ ಅಶೋಕಾಚಾರ್ಯ ಮೆಸೇಜ್ ಮಲ್ತ್ನಕಲಿ ಮಲ್ತೊಂದಿಲ್ಲೇರು ದಾನೆ ಅತ್ತಿತ್ತ ಲೈವ್ ತೋಂದಿಪ್ಪು ನಕಲು ಉಪ್ಪು ಅರ್ಥ ಕೆಲವು ಜನ ನಿಕುಲು ದಾಯಕ್ ಮೆಸೇಜ್ ಮಲ್ಪುಜಾರ ಪನ್ಲೆಂಕೊರ ಹಾಯ್ ಐ ಆಮ್ ಕಮ್ ಬ್ಯಾಕ್ ಇರೆನ್ನ ಫ್ಯಾಮಿಲಿ ದಗಲು ಒಲ್ಲೇರು ಎನ್ನ ಇನ್ನ ಬಗ್ಗೆನೇ ಇತ್ತೆ ಪಡೊಂದಿತ್ತೀರಿ 3 ವರ್ಷ ಎಸ್ ಎಂಕಲ್ ನಿಲ್ಲದಕ್ಕುಲು ಮಾಮಿ ಕನಕ ಪೋತೇರು ನೆಕ್ಸ್ಟ್ ಎನ್ನ ಹಸ್ಬೆಂಡ್ ಬೇಲೆ ಪೋತೇರು ನೆಕ್ಸ್ಟ್ ಎನ್ನ ಮೈತೇದಿ ಬಬ್ಬು ಸ್ವಾಮಿನ ದೇವಸ್ಥಾನಕ್ಕೆ ಅಡೆ ಪೋತೇರು ನೆಕ್ಸ್ಟ್ ಎನ್ನ ಮೈತೊನ್ನ ಇಜ್ಜೇರು ಆರು ಉಡುಪಿ ಪೋತೇರು ಪ್ರೆಸೆಂಟ್ ಆದ ಇಟ್ಟು ಒರ್ತಿಪ್ಪುನ ನೆಕ್ಸ್ಟ್ ಮೆಸೇಜ್ ಮಲ್ಪಲೆ ಬೇಗ ತುಲೆ ಯಾನು ಈತ್ ಬಿಸಿ ಇತ್ತೇನಾರ ನಿಕ್ಲೆಗ್ ಲೈವ್ ಬೈದ ಬಟ್ ನಿಂಗ್ಲೆಲ್ಲ ಮೆಸೇಜ್ ಮಲ್ಪುಜ ಭಾಗ್ಯಶ್ರೀ ಪನ್ಪುನರ ಹಾಯ್ ಪಂತೇರು ಹಲೋ ಈ ರೀತಿ ಕೊಡ್ತೇನೆ ಲೈವ್ ಅಂತೂ ಒಂದಿತ್ತಾರೆ ಭಾಗ್ಯಶ್ರೀ ಅದೇ ಅಂಡ ಮೆಸೇಜ್ ಮಲ್ತೊಂದು ಇಜ್ಜಾರಂಡು ಯಾನು ಇನ್ನಿನ ಬೊಕ್ಕ ಗೊತ್ತಿಜ್ಜಿ ರೇಖಾ ಕೊಕ್ಕಡ ಹಾಂ ಯಾನು ಬಾಯ್ ಆತು ದೂರ ನಾಡೊಂದು ಬರ್ಪುಜಿ ದೇವೆರೆ ಇಜ್ಜಿ ಈರ್ ಬಾಯ್ ಅತ್ತನ್ನು ಗೊತ್ತು ನಾನು ಬಾಯ್ಸ್ಗೆ ಬನ್ನಿ ಈರ್ ಗರ್ಲ್ಸ್ ಬೆಳಿ ಏರಿಗ್ಲ ವೆಲ್ಕಮ್ ಗರ್ಲ್ಸ್ಗೆ ಬಾಯ್ಸ್ಗ್ಲ ನನ್ನ ಪೂರ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಂಗೆ ವೆಲ್ಕಮ್ ಯಾನ್ ದಾಲಂಚ ಇನ್ನುಜಿ ನೆಕ್ಸ್ಟ್ ಅಶೋಕಾಚಾರ್ಯ ಚಾಂಡ ಎಸ್ ಚಾಂಡನ್ನ ಇರ್ನಂಡೆ ಸಂಜಿತಾ ಅಶ್ವಿಕಾ ಏನು ಮಾಡ್ತಾ ಇದೆಯಾ ಒಂದು ಏನು ಬೆಂಗಳೂರು ಪೋದಿತ್ತದ ಅಪ್ಪಗೆ ಇಂಕ ಆಶ್ರಯ ಕೊಡ್ತಿನ ಮೋಲೆ ಸೊ ಅಂಚದು ಅಲೆ ಇತ್ತೆ ಲೈವ್ ಉಡುಳ್ಳಲು ಸೊ ನಿನ್ನ ಬಗ್ಗೆನೇ ಹೇಳ್ತಾ ಇದ್ದೀನಿ ಸೌಮ್ಯ ಅಲ್ವಾ ನೀನು ನನಗೆ ಗೊತ್ತುಂಟು ಟೀ ಆಯಿತಾ ಎಂತ ಮಾಡ್ತಿದ್ದಿ ಮಕ್ಕಳು ಎಂತ ಮಾಡ್ತಾಯಿದ್ದಾರೆ ದೀಕ್ಷಿತ್ ಪೂಜಾರಿ ಹಾಯ್ ಪಂತೇರು ಹಲೋ ಈರ್ನ ವ್ಲಾಗ್ಡ್ ಕಮೆಂಟ್ ಮಲ್ಪುವರು ಈರ್ ಲೈಕ್ ಮಲ್ಪುನ ಮಾತ್ರ ರಿಪ್ಲೈ ಕೊರ್ಪುಜಾರು ಈರ್ನ ವ್ಲಾಗ್ಡ್ ಕಮೆಂಟ್ ಮಲ್ಪುವರು ಏರ್ನ ವ್ಲಾಗ್ಡ್ ಓ ಕಮೆಂಟ್ ಮಲ್ತಂಡ ಲೈಕ್ ಮಲ್ಪುನ ಮಾತ್ರ ರಿಪ್ಲೈ ಕೊರ್ಪುಜೆನಂದ ಸೊ ದಾದ ಗೊತ್ತಾ ಕೆಲವೈಕೆ ರಿಪ್ಲೈ ಕೊರ್ಪೆ ಕೆಲವೈಕ್ ಕೊರ್ಪುಜ್ಜಿ ದ ಪಂಡೆಂಗೆ ಕೊರಾಂಡ ಕೊರ್ಪೇನು ಬೊಕ್ಕ ಕೆಲವು ಮೆಸೇಜ್ ಎಂಕ್ ತೋಜುನಲ ಇಜ್ಜಿ ಯಾನ್ ಬೊಕ್ಕ ವರ ವೀಡಿಯೋಸ್ ಪಾಡ್ಬೇತಾ ಕೆಲವರ ಕಮ್ಮಿ ಓದಾರ ಬರ್ಪೆ ಕೆಲವರು ಓದನೇ ಇಜ್ಜಿ ಅಂತ ಯಾಪಂಡೆ ನಾನು ನೆಕ್ಸ್ಟ್ ವ್ಲಾಗ್ ಮಲ್ಪುನು ಕಂಟೆಂಟ್ ಅವು ಬಿಸಿ ತಿಪ್ಪುವೆ ಬೊಕ್ಕ ಇಲ್ಲಡ್ ಬೇಲೆ ಇಪ್ಪುನು ಸುಮಾರು ಅವೇನು ಮಲ್ತೊಂದಿಪ್ಪೆ ಕೈ ಪೌಡ್ ಇಲ್ಲಡ್ ಅವು ಮತ್ತ ಮಲ್ತೊಂದಿಪ್ಪೆ ಬೊಕ್ಕ ಎನ್ನ ವ್ಲಾಗ್ಸ್ ಎಡಿಟ್ ಮಂತದ್ದು ಕಂಟೆಂಟ್ ಬರಿದು ಥಂಬ್ಲೈನ್ ಮಲ್ತದು ಇಂದು ಪುರಾಣಗೊಂಡತೆ ಹಿಂಗೆ ಮಂಡೆ ಹಾಳಾದಿಪ್ಪುಂಡು ಯಾನ್ ಬೊಕ್ಕ ಕೂಡ ಲಾಗನ್ ತೂವರ ಬರ್ಪುನಿಜ್ಜಿ ಓಲ ಎತ್ತಿನ ಮೇರೊಂಚೂರು ತೋಂದಿಪ್ಪುವೆರು ಆರ್ನ ಮೊಬೈಲ್ ದಾತೆ ರಿಪ್ಲೈ ಕೊರ್ಪೆ ಓಕೆನ ನನ್ನ ಕೊರ್ಪೇರಿ ಅವ ಅಂಚಂಡ ಏಪಲ ಬರೋಡು ಇಲ್ಲಾಗ ಗಮ್ಮತ್ ಮನ್ಪಾರ ಅತ್ತು ಏರಾದ ಅನ್ನ ಸಬ್ಸ್ಕ್ರೈಬರ್ ಮಾತ್ರ ಅಂದು ಕೇರ್ಲೆಸ್ ಮನ್ಪಾರ ಅಯ್ಯೋ ಇಚ್ಚಪ್ಪ ಅಂಚಪುರದ ಲೆಜ್ ಏರ್ಲ ಬಲೆ
ಅಂಚ ಪೂರ ದಾಲೇಜ್ ಇಂಕ ಇತ್ತನೆ ಇಂಕಲೇ ನ ಫ್ರೆಂಡ್ಸ್ ಪೂರ ಸಬ್ಸ್ಕ್ರೈಬರ್ಸ್ ಮಾಮಿ ಗೊತ್ತಿರು ಮಾಮಿ ಬಿಸಿ ಇತ್ತೇರು ಕನಕ ಪೋದಿತ್ತೇರು ಇನ್ನ ಮಾಮು ಇಜ್ಜಿ ರಾಸಿ ಸಾರಿ ಕೆನ್ನೆ ಇಜ್ಜಿ ಆರ್ತಿ ಇರ್ದೇರು ಲೈಬು ಇರ್ನ ಲೈಬು ನಂಗೆ ಡೇಜಿಗೆ ತೋಚ್ಪರವಲ್ಲಿಗೆ ಅರ್ನ ಕನಕದಂಗೆ ತೋಚ್ಪರವಲ್ಲಿಗೆ ಲಕ್ಷ್ಮೀ ವಿಠಲ್ ಹಾಯಕ್ಕ ಪಂತೇರು ಹಲೋ ರೋಬೆ ಇಡಲ್ಲಮ್ಮ ಇಡಲಿ ಬೊಬ್ಬು ನಮ್ಮ ಲಾಯುಡು ಪೋಯ್ ಬಳ್ಳೆ ಬೊಬ್ಬು ಲಾಯುಡು ಪೋಯ್ ಬಳ್ಳೆಮ್ಮ ತುಳಿ ಅವಳು ಆಯ್ ಬಣ್ಲೆ ತುಕ ಅಲ್ಲಿ ತುಳಿ ಮೂಳು ತುಳಿ ಮೂಳು ಮೂಳು ತುಳಿ ನೆಕ್ಸ್ಟ್ ಇನ್ನ ಹಸ್ಬೆಂಡ್ ಎನ್ ಉಂಟ್ಲೆ ಹೋದ್ವೆ ಅಶೋಕಾಚಾರ್ಯ ಎನ್ನ ಫ್ರೆಂಡ್ಸ್ ನಗ್ಲೆ ನೊಟ್ಟುಗು ಚಾ ಪರೊಂದಿತ್ತೆ ಅಂದೆ ಎಂಕಿಜ್ಜ ಚಾ ನೆಕ್ಸ್ಟ್ ಇನ್ನ ಹಸ್ಬೆಂಡ್ ಈರೇನು ಮೋಕೆ ಮನ್ಪುವೇರ್ ಪಂಡ ಈ ರಾತ್ ಕಂಡೆ ಲಕ್ಕದು ಏತ್ ಬಂಗ ಬತ್ತದು ತಿಂಡಿ ಮನ್ಪುವರ್ ಬೊಕ್ಕ ಪೂರ ಬೇಲೆ ಆದ ಲಾಸ್ಟ್ಗೆ ಈರ್ ತಿಂಡಿ ಮಲ್ಪುವರ್ ಬಟ್ ಈರ್ನ ಇಲ್ಲದಕ್ಕೂ ಏರ್ಲ ಈರೇನು ಅಪ್ರಿಷಿಯೇಟ್ ಮನ್ಪುನ ತುಜಿ ಹಾಂ ಓಕೆ ಏರ್ ಮನ್ಪುವಿರಿತ್ತೆ ಪಂದ್ರೆ ಪೂರ ಇಲ್ಲಾಡು ಪೂರ ಬೇಲೆ ಮನ್ಪುವಿರಿ ಏರಿಗೆ ಅಪ್ರಿಷಿಯೇಟ್ ಮನ್ಪುವಿರಿ ಏರ್ಲ ಅಪ್ರಿಷಿಯೇಟ್ ಮನ್ಪುಜೇರು ಪೊಣ್ಣುಲ್ ಮಲ್ಪುನ ಬೇಲೆಗೆ ಏರ್ಲ ಅಪ್ರಿಷಿಯೇಟ್ ಮನ್ಪುಜೇರು ಓಕೆ ಸೀಸ್ ಬರ್ಕಾ ಬಲೆ ಹಾಯ್ ಅಕ್ಕ ಹವ್ ಆರ್ ಯು ಐ ಆಮ್ ಫೈನ್ ದಿ ತಿಂತದೆ ಪೂರ പോകുന്നില്ലേರು ನೇರ್ಲಿಜ್ಜೆ ಖಾಲಿ 23 ಜನ ಇನ್ನು ಫಂಕ್ಷನ್ ಮಾತ್ರ ಉಂಡತ ಕೋಲ ಒಂದು ಬಂದ ಪೂರಲ್ಲುಂಟು ಮೆಸೇಜ್ ಮಲ್ಪ್ಲೇ ಸಾರಿ ಅಪ್ರಿಷಿಯೇಟ್ ಮಲ್ಪೋಡು ಪಂದು ಬೇಲೆ ಮಲ್ಪುನ ಅತ್ತತೆ ನಮ್ಮ ಇಲ್ಲು ನಮ್ಮ ಮಲ್ಪೋಡು ಎಸ್ ಖಂಡಿತ ಅವಂದು ನಮ್ಮ ಇಲ್ಲು ನಮ್ಮ ಬೇಲೆ ಮಲ್ಪೋಡು ಐಕ್ ಅಪ್ರಿಷಿಯೇಟ್ ಮತ್ತೆ ಏರ್ಲ ಮಲ್ಪುಜೇರು ಓ ಪಿಕ್ಚರ್ ಬಂದ್ ಮಲ್ತಿ ಏರು ತುಪ್ಪುನ ಈರ್ ಕನಕಗ್ ಪೋಯಾರು ಅವಳ ಒಂದಿಪ್ಪು ತೂಲೆ ಪೋಲೆ ಇನ್ನು ಮಾಮಿಗೆ ಪಾಪ ಸುಸ್ತ ಅಣ್ಣ ಅಂದತ ಅಂದಿ ಕನಕ್ ಪೋದತ್ತಿನ ಇನ್ನು ಮಾಮಿ ಟಯರ್ಡ್ ಆತೀರು ಅಂದಂದು ಟಯರ್ಡ್ ಆತೀರು ಬಚ್ಚೀರೆ ತಿನ್ರಿಗೆ ಬಲ್ಲಿ ಪನ್ಲೆ ಬಚ್ಚಿರಿ ತೈನ್ರ ಬಲ್ಲಿ ಪಂಡ ನಿಗಳು ಓಲ್ಲರು ನೀಕ್ಲಿಗೆ ಬತ್ತದ ನೆರ್ಪೇರಿತ್ತು ಅರೆಗ್ ಬಚ್ಚಿರೆ ಪಂಡ ಜೀವ ಗೊತ್ತಂಡಿ ಅಂಚ ಬಚ್ಚಿರೆ ಜಿನ ಆರಿಜ್ಜಿ ಅಂದತ ಹಾಂ ಈ ರೆಡ್ಡೆಗೆ ಪಂಡಾರು ಅರೆಗ್ ಬೋಡಿ ಅಂಚ ಮತ್ತು ಕೆಲವು ಜನಕ್ಕೆ ಚಹಾ ಬಿಡ್ರೆ ಅಪ್ಪುಜಿ ಕೆಲವು ಜನಕ್ಕೆ ಬಚ್ಚಿರೆ ಬಿಡ್ರೆ ಅಪ್ಪುಜಿ ಕೆಲವು ಅಣ್ಣ ಮಾರುತಿ ಬಿಡ್ರೆ ಅಪ್ಪುಜಿ ಅಂಚ ಒರಿಯರಿಗೆ ಒಂಜೊಂಜಿ ಹ್ಯಾಬಿಟ್ ಮಲ್ಪೋಡ ಹೆಂಗೊಂಚೂರು ಜಾಸ್ತಿ ಜನ ಹೊಡಿತು ನಾನು ಒಂಜಿ ವಿಷಯದ ಬಗ್ಗೆ ಡಿಸ್ಕಷನ್ ಮಲ್ಪೊಡ್ತಂಡು ಬಟ್ ಎಲ್ಲ ಬರೋಂದಿಚ್ಚಾರು ಎನ್ನ ಪುದರ್ ನೆನಪುದೀಲೆ ನೆಕ್ಸ್ಟ್ ಕಮೆಂಟ್ಗೆ ರಿಪ್ಲೈ ಮಲ್ಪರೆ ಓಕೆ ಸುಷ್ಮಿತಾ ಪೂಜಾರಿ ಡೂ ಡೈಲಿ ವ್ಲಾಗ್ಸ್ ವಿತ್ ಯುವರ್ ಡೈಲಿ ರೆಸಿಪೀಸ್ ಓಕೆ ಇದೆ ನಿಗಲ್ನ ಗ್ಯಾಸದ ಒಂಚೂರು ಪ್ರಾಬ್ಲಮ್ ಆತಂಡು ಅಂಚ ಒಂತೆ ಲೇಟ್ ನಲ್ಲ ಗ್ಯಾಸ್ ಅಂಚದು ದಿಕ್ಕಿಲ್ಲ ಒಂದು ವೀಡಿಯೋಸ್ ಮಲ್ಪು ಓಕೆ ಬೊಕ್ಕ ಎಲ್ಲ ಒಂಚಿ ರಿವೀಲ್ ಮಲ್ಪು ನಿಕ್ಲೆಗ್ ಏನೋ ಒಂಜಿ ಐಟಮ್ ಕನ್ಪದೆ ಅನ್ನು ಯೂಟ್ಯೂಬ್ಗೋಸ್ಕರ ಅಂಚದ ಅವೇನೊಂಜಿ ಎಲ್ಲೆ ಲಾಗ್ ರಿವೀಲ್ ಮಲ್ತೊಂದುಲ್ಲೆ ತೂಲೆ ಆ್ಯಂಡ್ ನೆಕ್ಸ್ಟ್ ಎಡೆಡ್ಡೆ ವೀಡಿಯೋಸ್ ಬರೋದು ಪೋಪು ನಿಕ್ಲೆಗ್ ಹಾಯ್ ಅಕ್ಕ ಪಂತಾರು ಹಲೋ ಚಂದ್ರಾವತಿ ಅಕ್ಕ ಆದಿಪ್ಪು ಮಲ್ಲಾರ ಆದಿಪ್ಪು ಎನ್ನೋರ್ದು ನೆಕ್ಸ್ಟ್ ಎಲ್ಲಂಜಿ ಸಂಡೇ ಪೆರಡೂರು ಜಾತ್ರೆ ಬಲೆ ಬರ್ಕ ಈ ಅಶೋಕಾಚಾರ್ಯ ಮಸ್ತ್ ಇಂಕ್ ಮೆಸೇಜ್ ಕಮೆಂಟ್ ಪೂರ ಸಪೋರ್ಟ್ ಮಲ್ಪುವಾರ ಸೊ ಈರು ಒಲ್ತಾರ ಪೂರ ಪಂಡ್ಲೆ ಇಂಕ್ ಸೊ ಶ್ರೇಯಾ ರೈ ಡೂ ಯು ನೋ ಮೀ ಈರು ಕುತ್ತಿಜಿ ಐ ಡೋಂಟ್ ನೋ
ಹೆಂಗೆ ಗೊತ್ತಿದ್ದೀರಂದೀರ ಶ್ರೇಯ ರೈ ರೇಖಾ ಕೊಕ್ಕಡ ಏತು ಪೊರ್ತುಗು ಸ್ಟಾರ್ಟ್ ಮನ್ಪುವರು ಸೌಜನ್ಯನ ವಿಡಿಯೋ ಮನ್ಪುಜಿಯಾನ ಆಯ್ತ ಬಗ್ಗೆ ಡಿಸ್ಕಷನ್ ಮನ್ಪುವ ಬನ್ನಿ ಏತು ಪೊರ್ತುಗು ಸ್ಟಾರ್ಟ್ ಮನ್ಪುವರ ಅವೇ ನೆಕ್ಸ್ಟ್ ಕಮೆಂಟ್ ಮಾಡ್ಲೇ ಬೇಗ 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 ಓಕೆ ಬಾಯ್ ಬಾಯ್ ಒಂದ್ಲೆ ಒಂಜಿ ವಿಷಯದ ಬಗ್ಗೆ ಡಿಸ್ಕಷನ್ ಮನ್ಪರುಂಡು ಪೋರ್ಚಿಯರ್ಲ ಒಂದು 5 ಮಿನಿಟ್ಸ್ ಇಪ್ಪಲೆ ಜಸ್ಟ್ 30 ಅಂಡಲೆ ಯಾವ ಒಂಜಿ ವೀವರ್ಸ್ನಾಗ ಒಂದು 30 ಅಂಡಲೆ ಅನಾಯ್ತ ಬಗ್ಗೆ ಡಿಸ್ಕಷನ್ ಮಾಡ್ತೇವೆ ಬಟ್ 21 ಒಳ್ಳೆಯದು ಪೋರ್ಚ್ 5 ಮಿನಿಟ್ಸ್ ಹೆಂಗೋಸ್ಕರ ಸೊ ಏರ್ ಬರಂದು ಇಪ್ಪಡು ಸೊ ನಿಗಲೇನೊಟ್ಟಿಗೆ ಇಪ್ಪು ನಗಲಿನೊಟ್ಟಿಗೆ ಐತೆ ವಿಷಯ ಎಂದು ಶೇರ್ ಮಲ್ಪೆ ಪಂಡ ಸೌಜನ್ಯನ ಬಗ್ಗೆ ಮಸ್ತ್ ಜನ ವೀಡಿಯೋಸ್ ಮಲ್ಪಲೆ ಅಂತ ಪಂಡಾರತ ಬಟ್ ಎಂಕದಾದ ಗೊತ್ತುಂಡ ಕೆಲವು ಸಾರಿ ಅವು ರಿಸ್ಕ್ ಅಂತ ತೋಚೊಂದುಂಡು ಅಂಚದು ರಿಸ್ಕ್ ದಾಲೇಜ್ ಪೂರ ಜನ ಇತ್ತ ಮಲ್ತೊಂದುಲ್ಲೇರು ಅಂಚದು ಸಪೋರ್ಟ್ ಫಾರ್ ನಿತೇಶ್ ಬೆಲ್ಚಾಡ್ ಕೇಸ್ ಆಯನ ಬಗ್ಗೆ ಮಸ್ತ್ ಇನ್ಫಾರ್ಮೇಷನ್ ನಮ್ಮ ಕುಡ್ಲ ನ್ಯೂಸ್ 27x4 ಉಂಡು ಓಕೆ ಡಿಸಿಷನ್ ಮನ್ಪುಲೆ ಯಾನ್ಲ ಧರ್ಮಸ್ಥಳದ ಅಲೆಕೇನ್ಗ ಓಕೆ ಯಾನ್ ಪೂರು ಊರು ಸಾರಿ ನೆಟ್ವರ್ಕ್ ಇಶ್ಯೂಸ್ ಇತ್ತಂಡ ದಾದ ಪಂಡ ಇತ್ತ ಸೌಜನ್ಯನ ವೀಡಿಯೋಸ್ ಮಲ್ಪೊಡುಂದಾಂಡ ಒಂಚೂರು ಮಾತೆರ್ಲ ಮಲ್ಪಲೆಕ್ಕ ಮಾಮೂಲಿ ಅದು ವೀಡಿಯೋಸ್ ಮಲ್ಪು ಬೊರ್ಚಿ ಎಂಕೊಂಜಿ ಡಿಫ್ರೆಂಟ್ ಅದು ವೀಡಿಯೋಸ್ ಮಲ್ಪೊಡು ಪಂದು ಪ್ಲ್ಯಾನ್ ಉಡುಂಡು ಇಂಚಿನ ಪಂಡ ಎಂಕ್ ಎನ್ನ ಮಾತ್ರ ಒಪಿನಿಯನ್ ಅತ್ತು ಒಂದು ಪೂರ್ ಜನತ ಒಪಿನಿಯನ್ ಆವಡು ಪಂದೆಂಕ್ ಆಸೆ ಅಂಚದು ಏನೊಂಜಿ ಡಿಸಿಷನ್ಗೆ ತೊಂದೆ ದಾದ ಪಂಡ ಇತ್ತೆ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಗಲು ಪೂರ ಏರುಲ್ಲಾರು ಎಂಚನೆ ಎನ್ನ ವೀಡಿಯೋಸ್ ಪೂರ ಏರ್ ಮತ್ತು ತೂವಂದುಲ್ಲಾರು ತುಲೆ ನಿಕ್ಲಿಗೆ ಇಷ್ಟ ಇತ್ತಂಡ ಅತ್ತು ಇಷ್ಟ ಇಜ್ಜಿನ ಬುರ್ಚಿ ಅನೆ ರೆಗ್ಯುಲರ್ ಫೋರ್ಸ್ ಮಲ್ಪುಜಿ ಇಷ್ಟ ಇತ್ತಂಡ ನಿಗುಲು ಮಿನಿಮಮ್ ಪಂಡ ಒಂಜಿ 50 ಸೆಕೆಂಡ್ ಆವಡ್ ಅಥವಾ ಒಂಜಿ ನಿಮಿಷ ಅಂಡಲ ಅವು ಏತ್ ನಿಗ್ಲಿಗೆ ಏತ್ ಇಷ್ಟ ಉಂಡ 10 ನಿಮಿಷಡ್ ಸೌಜನ್ಯನ ಬಗ್ಗೆ ನಿಗಲ್ನ ಒಪಿನಿಯನ್ ಏನು ಉಂಡೊಂದು ಜಸ್ಟ್ 1 ನಿಮಿಷ ಅಥವಾ 50 ಮಿನಿಟ್ಸ್ 50 ಸೆಕೆಂಡ್ ದಾತ್ ನಿಗಲ್ ಎಂಕಲ್ ನಟ್ಟಿಗೂ ಶೇರ್ ಮಲ್ಪೊಡು ಎಂಚ ಪಂಡ ಆತ್ ವಿಡಿಯೋ ಮಲ್ತದ ನಿಗಲು ಎಂಕ್ ಇನ್ಸ್ಟಾಗ್ರಾಮ್ ಸೆಂಡ್ ಮಲ್ಪೊಡು ಯಾನಿಕ್ಲಿಗೆ ಇನ್ಸ್ಟಾಗ್ರಾಮ್ದ ID ಸೆಂಡ್ ಮಲ್ಪುವೆ ಸೊ ಐಟ್ ನಿಗಲು ಎಂಕ್ ಶೇರ್ ಮಲ್ಪೊಡು ಅವೇನು ಮಾತು ಒಟ್ಟು ಮಲ್ತದುಂಡತ ಎನ್ನ ವೀಡಿಯೋಸ್ ಯಾನು ಶೇರ್ ಮಲ್ಪುವೆ ಮಾತೆರೆಗ್ಲ ಅಂಚಾದ ಇಷ್ಟ ಇಪ್ಪುನಕುಲು ಮಾತ್ರ ಇಷ್ಟ ಇಪ್ಪನ್ನಕ್ಲಿಗೆ ನಾನು ಫೋರ್ಸ್ ಮಲ್ಪುಜಿ ಓಕೆನಾ ಈ ಎಂದಿತ್ತ ಬಗ್ಗೆ ನಿಕ್ಲಿಗೆ ಏನು ಅನ್ಸುಂಡು ಪಂದೆಂಕ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪುಲೆ ಓಕೆನಾ ಇಂಕ ಅಂಚ ಅನ್ಸುಂಡು ಇತ್ತೆ ಒಂದು ಎನ್ನ ಒರ್ತಿನೇ ಡಿಸಿಷನ್ ಅತ್ತು ಇತ್ತೆ ಎನ್ನ ಅತ್ತ ಅಂದೆ ಮಸ್ತ್ ಜನತ ಒಪಿನಿಯನ್ ಇಪ್ಪುಂಟಲೆ ಅವು ನಿಗಲ್ ಕೆಲವು ಜನ ಇಲ್ಲಾಡೆ ಕೂತುಂಡು ಆ ಒಪಿನಿಯನ್ ಪನ್ಗಿಪ್ಪರು ಬಟ್ ನಿಗಲ್ ಆ ಒಪಿನಿಯನ್ಗೆ ಎನ್ನಕುಲು ಏರ್ಲೆಜ್ಜೇರು ಸೊ ಅಂಚದು ನಾನು ಇಂಚ ಪ್ಲ್ಯಾನ್ ಮಲ್ತೆ ಇಷ್ಟ ಆಂಡ ಎನ್ನ ಒಪಿನಿಯನ್ ಪಂದಿಗಳು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ನನ್ನ ಹಸ್ಬೆಂಡ್ ಬರ್ತೀರ ಆಯ್ ಯಾನು ದಾದಾ ಒಟ್ಟಿಗೆ ಎಲ್ಲ ಬೇಲೆ ಉಂಡತ್ತ ಇರಿಗು ಬೊಚ್ಚಿ ನೀ ಸಂಡ ತಿನಿ ಪೋಯ್ ಎಲ್ಲ ದುಡ್ಡು ಕೊಡ್ತು ಬರೋಣ ಬಲ ಪೋಯಿ ಬರುತ್ತೆ ಉಡಿತೆ ಯಾನ್ ಲೈವ್ ಉಡುಲ್ಲ ಹಾಯ್ ಮಾತಾಡಿ ಹಾಯ್ ಪನ್ಲೆ ಹಾಯ್ ಅಣ್ಣಗ ಹಾಯ್ ಪನ್ಲೆ ಊರು ಅಲ್ಪ ಬನ್ನಿ ನಿಗಲ ಊರು ಅಲ್ಪಗೆ ಜಾಸ್ತಿ ಡಿಸ್ಕಷನ್ ಮನ್ಪರೆ ಪೋರ್ಚಿ ರಿಸ್ಕ್ ಗೆತ್ತೊಂದು ನೋಡ್ಚಿಸಿಸ್ ಬೊಕ್ಕ ಕೆಲವು ಅವೇನೇ ಪತ್ತೊಂದ್ವೇರ್ ಸೊ ಒಂದಕ್ಕೆ ನಾನು ವೀಡಿಯೋ ಪೂರ ಪೋಂದಿಜ್ಜಿ ಸೌಜನ್ಯನ ವಿಷಯದ ಬಗ್ಗೆ ಬಟ್ ಕೆಲವು ಜನ ಮಲ್ತೊಂದುಲ್ಲೇರು ಬಟ್ ಯಾನು ಮಲ್ತೊಂದಿಜ್ಜಿ ಇಂದೇ ವಿಷಯದಗೋಸ್ಕರ ದಾದಾಪುನೆಲ್ಲೇ ಗೊತ್ತಾಪ್ಜಿ ನಮಕ್ಕೆ ತಿರ್ಗಾದ ಬೂರೆಲ್ಲ ಉಂಡು ಬಟ್ ನಮ್ಮನ ಒಪಿನಿಯನ್ ಅಂಚ ಉಂಡು ಬಟ್ ಬೊಚ್ಚಿದೋಜನ್ ವಿಡಿಯೋ ಆತ ಯಾರು ಮಗಳ ಶೇರ್ ಮಲ್ತೆ ಏರ್ನಾದ್ರು ಸುದ್ದಿ ಇಜ್ಜಪ್ಪ ಅಣ್ಣಗೆ ಹಾಯ್ ಬನ್ನಿಗೆ ಹಾಯ್ ಹಾಯ್ ಆತೈತು ಪಾತೆ ಇರಲಿ ಮೊಗಲೇಡ ಪಾತೆ
ಏನು ಅಲ್ಪಾರೆ ಬೊಗೆ ಇನ್ನ ಬೈಕ್ ಬರ್ರೆ ಆಪುಜಿ ಅಂಕಲ್ ಬಸ್ ಇಟ್ಟು ತುಂಬ ಒಂದು ಬತ್ತಿನ ಏನಲ್ಲ ಮೆಸೇಜ್ ಇಜ್ಜಿ ಆತಾಯ್ತು ಉಂಡು ಜನ ಇದ್ದೀರ ಒಳ್ಳೆರ ಓ ಏನು ಮಸ್ತ್ ಒಂದು 5 ನಿಮಿಷ ಮುಗಿದಿ ಓಯ್ ಒಂದು 5 ನಿಮಿಷ ಅಂತ ಇಂಚ ಪಸೊನ್ಲೆ 20 ಪಸೊನ್ಲೆ ಇಂಚ ಏನು ಓದು ಸುದ್ದಿ ಚಂಡು ಉಂಡು ಅಧಿಕಾರ ದುಡ್ಡು ಪ್ರಭಾವ ಮಿತ್ ನ್ಯಾಯನು ಮರಿಚಿಕೆ ನ್ಯಾಯದ ಮರಿಚಿಕೆ ಪೆಡ್ತೀನಿ ಪರ್ ಅಲ್ಲಿ ಪೂರ ಜನಕ್ಕೆ ಏನು ಬೇಕು ಅಣ್ಣದಾದ ಕಂತೇರಿಗ ಅವ್ವೇತ ಪೋಯಿ ಪನ್ಪುನಾರು ಹಾಯ್ ಅರುಣ್ಗೆ ಅಶೋಕಾಚಾರ್ಯ ಕಂತೀರಿ ಆರೆಂಕುಲ ಪ್ರತಿ ವೀಡಿಯೋಸ್ ತುಪ್ಪಿ ಹಾಯ್ ಹಾಯ್ ಉಳ್ಕೊಂಡಿದ್ದು ಕೂಡ ಹಾಯ್ ಅರುಣ್ ಹಾಯ್ ಬೆದಿರ್ಬೋದಕ್ಕನ ಲಂಚೂರ ಬೋದಕ್ಕ ಗತ್ತಲ್ಲ ಇವ್ರು ಬತ್ತಬೇಕು ನೀನು ಮಾಡು ಜನ ಜಾಸ್ತಿ ಓಡು ಹೊಲ್ಡು 26 ಅಥವಾ ಈಗ ಒಬ್ಬ 22 ಇತ್ತು 26 ಅಂತಲೇ ಮುಂದೆ ಫೋನ್ ನಿಕಲ್ ಊರು ಒಲ್ಪ ಅಂದ್ಕೆಂದಿರು ಪಾಪ ಎಂಕಲ್ ಹಾಯ್ ಮಾಮಗೆ ಬೈಲೂರು ಹಾಯ್ ಹಾಯ್ ಮಾಮ ಹಾಯ್ ಮಾಮ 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 ಅಡ್ನೆ ದೂರನಲ್ಲೇ ತೊಂದು ಪೋಂದುಲ್ಲೇರು ಇರೇನು ಬೇಗ ಬೇಗ ರೆಡಿ ಅಲ್ಲಿ ಯಾನ್ ರೆಡಿ ಆಲ್ವೇಸ್ ರೆಡಿ ದೂರಲ್ಲೇ ಇದ್ದಿ ಬೈಲೂರು ಮುಟ ಮಾತ್ರ ಎಂಬಿರಿ ಒಂದು ಗ್ರೀನ್ ಪಲಾವ್ ಮಲ್ದೆ ಹಾಂ ಜಬ್ಬು ಇಜ್ಜಿ ಅಂತ ಕುಬ್ನಾಡೆ ಒಬ್ಬ ಕಾರಣ ಇದೇನು ಹ್ಞೂ ಏನೇ ಕಡೆ ಹೊರಕ ದುಂಬು ನೋಡ್ರ ರಾಶಿ ಆ ರಿಪ್ಪುನಾಗಿ ಆಗಲ್ ಇಪ್ಪುನಾಗಿ ರಿಪ್ಪು ಜರ ಇನ್ನು ಅಂಡಲ ಕಮ್ಮಿ ಅಧಿಕಾರ ಅಂಡ ವಾಂಡ್ ಮೆಸೇಜ್ ಮಲ್ಪಲೆ ಯಾನ್ ಎಂಡ್ ಮಲ್ಪೆ ಲೈವ್ ನೀವು ಇಂಚ ಮಲ್ತೆ ನನ್ನ ಹಸ್ಬೆಂಡ್ಗೆ ಏನೊಂದು ಇಪ್ಪರ ಹಸ್ಬೆಂಡ್ ಬತ್ತೆ ಎಲ್ಲ ಮೆಸೇಜ್ ಮಲ್ಪುಜಾರು ಡು ಯು ನೋ ಮಿ ಬರ್ಸ ಉಂಡೈ ಬರ್ಸೆಜ್ಜಿ ಬರ್ಸ ಉಂಡೈ ಬರ್ಸೆಜ್ಜಿಯೇ ದೊಂಬು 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 ಇಯರ್ ನೈಟ್ ಪಾರ್ಟಿ ಮಲ್ಪುಜಾರ ನೈಟ್ ಪಾರ್ಟಿ ನಮ್ಮ ಮಲ್ಪು ಓಲ್ ಪೋಪು ನೈಟ್ ಪಾರ್ಟಿ ಮಲ್ಪೇರು ಅದು ಎಲ್ಲಿಗೆ ಸಹ ಬಿಡೋದಿಲ್ಲ ಜೋರಿದ್ದಾರೆ ಅಣ್ಣಿನಿ ಬೇಗ ಬತ್ತೆರ ಅಂದತ ಅಂದಿಯೇ ಗಟ್ಟಿಗುಲ್ಲೆ ಗಟ್ಟಿಗುಲ್ಲೆ ಇಡೀ ನೆಟ್ವರ್ಕ್ ಸ್ಲೋ ಇಪ್ಪೊಡ್ಸಿಸ್ ಅಂದ್ ಪಿರೌಡು ಕಮೆಂಟ್ಸ್ ಓದುಲೆ ಓಲು ಎಲ್ಲಂಜಿ ಒಟ್ಟಿಗೂ ಪೆರಡೂರಿಗೆ ಬಲೆ ಓಕೆ ಬರ್ಪಾ ಅಣ್ಣದಾದ ಕಂತೀರಿ ಈಗ ದಾದಲ ಕಂತಿಜೀರಿ ಓ ಸೇಮ್ ರಿಂಗ್ ಟೋನ್ ಎನ್ನ ಆರೇಕ ಕಡೆ 6 ಸೇಮ್ ರಿಂಗ್ ಟೋನ್ಗೆ ಓ ಸೇಮ್ ರಿಂಗ್ ಟೋನ್ ಎನ್ನ ಆಸೆ ಓದಿಯ ಊಬಿ ಅಂತಲೇ ಜಪ್ಪಲಿ ಒಂದು 5 ನಿಮಿಷ ಬಕ್ಕ ಎಂಡ್ ಮಾಡಿ ಪುತ್ತಿಲಾಗ ಬ್ರಹ್ಮ ಕಲಶೋತ್ಸವಾಗ ಬತ್ತಿಜ ಏಜೆ ಬಾಜಿ ಇನ್ನು ಹಸ್ಬೆಂಡ್ ಹುಡುಗಲ್ಲಿ ಸೂಪರ್ ಗಾಯ್ಸ್ ನಿಂಗಳು ಪನ್ನಲೆ ಇತ್ತೇನು ಇಲ್ಲ ಕೇಳ್ಪೋರಿತ್ತಂಡು ಅವೆಲ್ಲ ಇತ್ತು ಸ್ಕಿಪ್ ಮಾಡ್ತೊಂದು ಇನ್ನು ಮಲ್ಪೆ ಗೊತ್ತಿತ್ತು ಇತ್ತಾಗಲೇ ಬೇಜಾರ ಪೂಜ ಮಾಮಿ ಒಂದು ಪೋದು ಬರ್ರಕ್ಕೆ ಪೋರ ಪನ್ಲೆ ಪೋಯಿ ಪನ್ಲೆ ಅದು ಒಂಜಿಗಳಿಗೆ ಪೋದು ಬರ್ಪು ನುನಸ್ಕಿನಸ್ ದಾಲ ಬುಚ್ಚಿ ಕಂಜಿ ಫುಲ್ಲು ಇನ್ನು ಮಧ್ಯಾಹ್ನ ಗೊತ್ತುಂಡ ಇತ್ತ ಬಯ್ಯ ಗಂಡಲ್ಲ ಪೋದು ಬರ್ರ ಪೂಜ ಅಣ್ಣಗೆ ದಾದ ಅರ್ಜೆಂಟ್ಗೆ ಏನ್ಲಿಲ್ಲ ಐ ಉಡುಲ್ಲ ರತ್ತ ಈರು ಪಾತೆರ್ಲೆ ಅರಂಚನಿ ಅಮ್ಮಸಾರ 7 ತಿಂಗಳು ಕುಡ್ದೇರು ಅಂಜದು ಪೊಕ್ಕಡಿಂಚ ತಮಾಷೆ ಪನ್ಪುನು ಓಕೆ ನಾನು ಲೈವ್ ಎಂಡ್ ಮಲ್ಪೆ ಏನಲ್ಲ ಇನಿ ಜಾಸ್ತಿ ರಿಯಾಕ್ಷನ್ ಇಜ್ಜಿ ಅಂಚನೆ ಸಪೋರ್ಟ್ ಇಜ್ಜಿ ಮಲ್ತನಕುಲೇ ಮಲ್ತೊಂದುಲ್ಲಾರ ಬುಡಿ ಎಡ್ಡ ಬೊಕ್ಕ ಏನಲ್ಲ ಸುದ್ದಿ ಇಜ್ಜಿ
ಓಕೆ ಪೂರ ಬಿಸಿ ಪುವರ್ ನಿಕಲೆಗಳ ವರ್ಕ್ ಇಪ್ಪು ಅದು ಅಪ್ಪೋ ಪುಷ್ಪ ಪನ್ಪುಂಡಕ್ಕೆಂದರು ಚಾಂಡ್ ಸುಷ್ಮಿತಾ ಪೂಜಾರಿ ನಮ್ಮ ಮೆಸೇಜ್ ಆರ್ನ ಎದುರುಡ್ವಿ ಅವಿ ಅಂತಲೇ ನಾನು ಫೋನ್ ಮಾಡಲು ಓಲು ಓಡ್ಪೋಯ್ ಅಪ್ಲೆ ಒಡೆಪೊಪ್ಪುನ ಅತ್ತೀರು ಒಡೆಪೊತ್ತಿ ನಂದು ಏರ ಕಮೆಂಟ್ ಮಂತು ಈಗ ಸುಷ್ಮಿತಾ ಪೂಜಾರಿ ಪಂಪುನಾರ ಆ ಕೇಂಡಾ ಕೇಳಲೆ ವೈಫುನು ಲೆತ್ತೊಂದು ಪೋಲಿ ಪೋದ್ ಪೋಲೆ ಅಕ್ಲೆಗ್ ಎಲೆ ವಿಷಯ ಮಸ್ತ್ ಖುಷಿ ತಿಕ್ಕು ನಾಗೆ ಅಂದು ಪೊಯ್ಗೆ ನೆಕ್ಸ್ಟ್ ಪುಷ್ಪ ಪಂಪುನಾರ್ ಚಾಂಡ್ ಹಾಕೆಂದಾರು ಚಾಂಡ್ ಚಾತಿಜಿ ಅನ್ನೋವನ್ನ ಸೈನಾತೆ ಜಸ್ಟ್ ನೆಕ್ಸ್ಟ್ ಸೌಂದರ್ಯ ಸೋನು ಪಂಪುನಾರ್ ಹಾಯ್ ಪಂತೀರು ಹಾಯ್ ನೆಕ್ಸ್ಟ್ ಕೈಪು ಇನ್ನ ಕೈಪುದಾದ ಗ್ರೀನ್ ಪಲಾವ್ ಮಲ್ತಿ ಮಿಂಕ್ ಮಧ್ಯಾಹ್ನ ಗ್ರೀನ್ ಪಲಾವ್ ಮಾಡ್ತೀವಿ ಕೈಪು ಇನ್ನು ಅಂಡದ ಸಂಡೇ ಏನು ಸ್ಪೆಷಲ್ ಸಂಡೇ ಚಿಕನ್ ಮಲ್ಪರ ಇಜ್ಜಿ ಇಲ್ಲಡು ಅಂಚದು ಸ್ಪೆಷಲ್ ನಾಲೆಜ್ ವೆಜ್ ಓಕೆ ನಾನು ಲೈವ್ ಎಂಡ್ ಮಾಡ್ತೆ ಮಾಮಿಡ ಪಾವತಿರ್ಪಾಲೆ ಏನು ಪಾತಿರ್ಪ ಅವನು ಮಾಮಿ ಓ ಮಾಮಿ ನೀನ ಪಾತೆ ನೋಡಿ ಅಂದೆ ನೀನ ಪಾತೆರ್ಲಿ ಒಂದು ರಡ್ಡು ಪತ ಇರ್ನ ಬಾಸನ ಅಂತಲೇ ಒಂದು ರಡ್ಡು ಬಾಸನ ಅಂತಲೇ ಏನು ಅಂಡಲ್ಲ ಜೋರು ತಿರುಜಿ ಸಾಕಣ್ಣ ನಮಕ್ ಇತ್ತು ನಮ್ಮ ಬತ್ತದು ಒಂದು ರಡ್ಡು ಒನಸ್ ಮುಟ್ಟ ಸಾಕಾತು ನಮಕ್ ಮಧ್ಯಾಹ್ನ ನಮಕ್ ಕಾಂಡೆ ಇಲ್ಲ ಪೋದಿತ್ತ ನಮ್ಮನ ಚದ್ ಬರ್ನ ತಡ ಆತಂಡು 4 ಗಂಟೆ ಬತ್ತದು ಒನಸ್ ಮಂತದ್ದು ಆತು ಬಕ್ಕ ಏನು ಲೈವ್ಗೆ ಬತ್ತಾಂಡು ಗೊತ್ತಾ ಅಂಚ ಮಕ್ಕಳೇ ಬೇಜಾರವರ ಬಲ್ಲೇನು ಕಾರಣಗೋಸ್ಕರ ನಿನ್ನ ಮಾಮಿ ಒಳ್ಳೆಯರು ಮೂಲೆ ಇತ್ತೇರತ್ತ ತೋಷ್ಪಾಯತಾ ಈರು 23, 24 ಬ್ಯಾಚ್ನ ಯಾಸ್ ಅಲ್ಲ ನಮ್ಮದು 23ಗೆ ಹಾಂ 21ಗೆ ಸ್ಟಾರ್ಟ್ ಆಯ್ತು ನಾನು ಅಂದು 21, 22, 23 ಲಾಸ್ಟ್ 24 ಇಜ್ಜಿ ಸೌಂದರ್ಯ ಸೋನು ಹಸ್ಬೆಂಡ್ ಲೈವ್ಗೆ ಬರ್ಪುಜೇರಾ ಬರ್ಪೇರು ಒಂಚೂರು ಬರ್ಪೇರಿತ್ತ ಸ್ವಾತಿ ಬ್ಲಾಗರ್ ಹಾಯ್ ಪಂತೀರು ಹಲೋ ಡ್ರೆಸ್ ಚೇಂಜ್ ಮಲ್ಪರ ಪೋತೇರು ಫ್ರೆಶ್ ಆರ್ ಪೋಪೇರು ಬರ್ಪೇರಿತ್ತವೆ ಏನ ಫೇವ್ರೆಟ್ ಫುಡ್ ಓಸಿಸ್ ಎನ್ನ ಫೇವ್ರೆಟ್ ಫುಡ್ ಶೋರ್ಮಾ ಹಸ್ಬೆಂಡ್ ರಿವೀಲ್ ಮಲ್ತಿತ್ತೇರತ್ತ ನಿಕ್ಲೆ ಶೋರ್ಮಾ ಟಿಕ್ಕಾ ವಿಪುರ ಎನ್ನ ಫೇವ್ರೆಟ್ ಪ್ಲೇಸ್ ಅದು ಸಾರಿ ಫೇವ್ರೆಟ್ ಫುಡ್ ಎಂಗ್ಲೇದು ಅದು ಗೊತ್ತು ಆ್ಯಕ್ಚುಲಿ ಅದು ಮೂಲ ಬ್ರಹ್ಮಕಲಶೋತ್ಸವ ಆತ ನಮ್ಮನ್ನು ಗರಡಿ ದೈ ಸಾರಿ ಅಂಚದು ನಮಕ್ ಇಲ್ಲಾಡ್ ಮಲ್ಪರ ಇಜ್ಜಿ ನಮ್ಮ ಔಟ್ಸೈಡ್ ಪೋಟಂಡ ತಿನ್ನೋಲಿ ಬಟ್ ಇಲ್ಲಾಡ್ ಮಲ್ತದ್ದು ತಿನ್ರೆ ಇಜ್ಜಿ ಅಂಚದು ತೂಪು ನೀನು ಅಂದ್ ಬಟ್ ಇಲ್ಲಾಡ್ ಮಲ್ಪಂದಕ್ಲಿಂಗ್ ನಮಕ್ ಪಿದಳ ತಿನ್ನೋ ಮನಸ್ಸು ಆಪುಜಿ ಬಟ್ ನಾನು ಹೆಂಗೆ ಕಾಪುಡು ಇಲ್ಲಾಡ್ ಕೆಲವು ಜನ ಕಾಪುಜಿ ನಾನ್ ವೆಜ್ ತಿನ್ನೊಂದಿತ್ತು ಪರೇಗ ತಿಂದು ಕನಕಾಂಡಾರ್ನ ಕನಕಾರ್ ಕೋಡೆನೆ ಮಲ್ದೆನೆ ನಾನು ಇಂಕ್ಲ ಎಲ್ಲ ಪೋಪ ತೈನಿ ಅಂದಿತ್ತ ತಾಂಚ ದಾರಿ ಮಲ್ದೆ ಸ್ವಾತಿ ಬ್ಲಾಗರ್ ಹಾಯ್ ಪಂತೀರ ಹಲೋ ನೆಕ್ಸ್ಟ್ ಇದನ್ನ ಫೇವ್ರೆಟ್ ಫುಡ್ಡು ಆಂಡತ ನೆಕ್ಸ್ಟು ತೆಲ್ಪುನ ಕಡೆ ಬರ್ತೀರಿ ಏರ ಗೊತ್ತು ಐ ಡೋಂಟ್ ನೋ ಎನ್ನ ಪೊಣ್ಣು ಸಿಸ್ ಎಂಕ್ ಮ್ಯಾರೇಜ್ ಆದು ಒರ್ತಿ ಮಗಲ್ ಉಲ್ಲಲು ಯಾನ್ ಪೊಣ್ಣು ಸಿಸ್ ಎಂಕ್ ಮ್ಯಾರೇಜ್ ಆದು ಒರ್ತಿ ಮಗಲ್ ಉಲ್ಲಲು ಆಣ್ ಪಂದ್ ಎನ್ನೊರ್ಚಿ ಓಕೆ ಯಾನ್ ನನ್ನ ಪಂಡೆನ್ನ ಇರಿಗ ಸರಿ ಈ ಪೊಣ್ಣ ಓಕೆ ನೆಕ್ಸ್ಟ್ ನಿನ್ನ ಊರಲ್ಲೂ ಎನ್ನ ಬೈಲೂರು ಕರ್ಕಳ ಬೈಲೂರು ಇರೇಗ ಇನ್ನ ಹಸ್ಬೆಂಡ್ ಎರ್ಪೆರಾ ಹಾಂ
ಈರ್ ಪನ್ಪರತ ನಿಗುಲ್ ಪೂರ ಹಸ್ಬೆಂಡ್ ತೂದು ಎನ್ನ ಮೊರಣಿದ್ದ ಲಾಕ್ ತೂದು ನಿಂಕು ನೆರ್ಪೇರು ಮಾರೆ ಈರ್ ಹಸ್ಬೆಂಡ್ ನೆರ್ಪರತ ಏಕವಚನಡ್ ಪಾತೆರ್ವರತ ಬೊಕ್ಕ ಅಂಚಿ ಇಂಚ ಪೂರ ಪನ್ಪರತ ಬಟ್ ಎಂಕ್ಲೆಗ್ ಲವ್ ಮ್ಯಾರೇಜ್ ಅದು ನಮ್ಮ ಬಲ ಪೋಲ ಅಂತ ಪನೊಂದಿತ್ತಿನತ ಅಂಚ ಅದು ಎಂಕ್ಲ ಅರ್ಥ ಆಪುಂಡು ಮದ್ಮೆ ಬೊಕ್ಕ ಕನ್ನನೆನ್ ಪನ್ನಿ ಬೊಕ್ಕ ಬಲೆ ಪೋಲೆ ಎಂದು ಪನೊಡುಂದು ಬಟ್ ಯಾನ್ಲ ತಿದ್ದೋನೊಂದುಲ್ಲೆ ಸೊ ಅಂಚ ಇಪ್ಪುನ ಒಂತೆ ನಿಧಾನ ಆಪುಂಡು ತಿದ್ದನಾಗ ಅಂಚ ಅದು ಒರನೆ ರಿಯಾಕ್ಟ್ ಏರ್ಲ ಆವೊಡ್ಚಿ ಕೆಲವರ ಇತ್ತೆ ಟ್ರೈ ಮಲ್ತೊಂದುಲ್ಲೆ ಯಾರು ಮೇರು ಪಂಡ್ರೆಗ್ ಬಟ್ ಪೂರ ಕೆಲವರ ಬಲ್ಲೆ ಎಂದು ಪನ್ನಾಗ ಬಲ ಅಂದ ಆಪುಡು ಐಕೋಸ್ಕರ ಏನು ಬೋಡುಂದೆ ಪನ್ಪುನತ್ತವು ಬಾಯಿ ತತ್ತದು ಬರ್ಪುನು ಅಂಚ ಅದು ಬೊಕ್ಕ ಮುಸ್ಸನ ಪಣಂತಾರೆ ಇರು ಇನ್ನು ಹಸ್ಬೆಂಡ್ ಪಾಪ ಆತ ಅಶೋಕಾಚಾರ್ಯ ಇರಿಗೆ ಪನ್ಪುನಿ ಅಂಕಿಲ್ಲೆ ಪಾಪ ಆತಿರ್ನ ಹಸ್ಬೆಂಡ್ ಮಸ್ತ್ ಪಾಪ ಅವ್ರನ್ನ ಮುಗ್ಧ ನಗು ಪನ್ಪದತ ಓಕೆ ಇನ್ಸೈಡ್ ಉಲ್ಲೇರಿ అని ಇಜ್ಜಿ ಪನ್ಪುಜಿ ಬಟ್ ಇಲ್ಲೈಡು ಉಲ್ಟಾ ಗೊತ್ತಾಂಡ ಫುಲ್ ಉಲ್ಟಾ ನಿಗಲ್ನ ಎದುರು ಮಾತ್ರ ಇತ್ತ ಪನ್ಪೆರತ ಮನೆಗೆ ಮಾರಿ ಊರಿಗೆ ಅವಿ ನಾನು ಪನ್ಪೆರದ ಅಂಚ ಇಲ್ಲಡು ಒಂಥರ ಪಿಲಿ ಪಿದಾಯ್ಡು ವೀಡಿಯೋ ಕ್ಯಾಮರಾದ ಎದುರು ಪೂರ ಒಂಥರ ಇಲಿ ಲೆಕ್ಕ ಯಾನ್ ಅಂಚತ್ತೆ ಕ್ಯಾಮರಾದ ಎದುರು ಪೂರ ಪಿಲಿ ಲೆಕ್ಕ ಅಂಡ್ ಇಲ್ಲ ಇಲಿ ಅಂಚ ಅರ್ಥ ಆಪುನಂದೆಂದೆ ಯಾನ ಅರ್ಥ ಏನೇನ ಪಾತ್ರ ನಿಜ್ಜದ ನನ್ನ ನಿನ್ನ ಊರು ಲಾಂಡತ ನೆಕ್ಸ್ಟ್ ನೆರ್ಪುಜೇರು ಮೋಕೆ ಮನ್ಪನತ್ ಮೋಕೆ ಅನ್ಪೇರು ಬಟ್ ಕೆಲವೊಂದು ವಿಷಯಕ್ಕೆ ನೆರ್ಪೇರು ಬೊಕ್ಕ ಸಂಜಿತಾ ಅಶ್ವಿಕಾ ಬಾಯ್ ಅಕ್ಕ ಬಾಯ್ ಸಾರಿ ನಿಮ್ಗೆ ಎಂತ ಅರ್ಥ ಆಗಲಿಲ್ಲ ಅನಿಸುತ್ತೆ ನೀವು ಕನ್ನಡ ಅಲ್ವಾ ನಾನು ತುಳು ನಿಮಗೆ ಅರ್ಥ ಆಗಲಿಲ್ಲ ಅಂತ ಯಾರು ಅಂತಲೂ ನೀವು ಹೇಳಲಿಲ್ಲ ನಾನು ಲೈವ್ ನೋಡ್ತಿದ್ದಿದ್ದೆ ಸೌಮ್ಯನ ಕೇಳಿದೆ ಯಾರೂ ನಿಮ್ಮದು ರಿಪ್ಲೈ ಇಲ್ಲ ಇನಿ ಚಿಕನ್ ಮಲ್ಪುಚಾರ ಇಜ್ಜಿ ನಮಕ್ ಬ್ರಹ್ಮಕಲಶ ಸವನಡತ ನಮ್ಮನ ಹಿಂದೆತ್ತ ಗರಡಿದ ಅನ್ಸದು ಮಲ್ಪರಿಚಿ ಪಿದೈಡು ತಿನ್ನೋಲಿ ಬಟ್ ಇಲ್ಲಾಡು ಲೈ ಮಲ್ಪರಿಚಿ ಊರಿಗೆ ಉಪಕಾರಿ ಮನೆಗೆ ಮಾರಿ ಯಾ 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 ಅವೇ ಅವೇ ಎನ್ನ ಊರು ಕೇಂಡರತ್ತ ಎನ್ನ ಊರು ಪೆರಡೂರು ಅಂತ ಪೆರಡೂರು ದಾರಿರು ಸೊ ಅಪ್ಪಣೆ ನಾನು ಒಂದು ಸೌಜನ್ಯನ ವೀಡಿಯೋ ಮಲ್ಕೊಂಡು ಬೊರ್ಚಾತ ಬೊಕ ಏರ್ಲಕ್ಕೆ ಏನು ಸೌಜನ್ಯನ ವೀಡಿಯೋ ಮಲ್ಪುಲಿ ಪಂದು ಎಂಕು ಒಂಜಿ ಪೊಣ್ಣಾದಿ ಅಂಪ ಅನ್ಪುನಾರಿ ಜಸ್ಟಿಸ್ ತಿಕ್ಕೊಡು ಅತ್ತೆ ದೇವರಡಲ ಅತ್ತೆಕೇನು ಉನ್ಗ ಜಸ್ಟಿಸ್ ತಿಕ್ಕೊಡು ಓಲಿತ್ತುಂಡಲ್ಲ ಈ ಎಂಕಲ ಕಣ್ಣೆದುರುಡೆ ಉಂಡು ಏರು ಕಳ್ಳುವೇರು ಏರು ಏನು ಮಲ್ದೇರು ಏರು ಅಪರಾಧಿ ಪಂದ ಎಂಕಲ ಕಣ್ಣೆದುರುಡೆ ಉಂಡು ಬಟ್ ನ್ಯಾಯ ತಿಕ್ಕುಜಿ ದಯಪಂಡ ಕೆಲವು ಜನ ಲಂಚ ಗೆತ್ತನ ಪೊಲೀಸ್ ನಗಲ್ನ ಮುಂದೆ ಹಗುಲೆ ಮಲ್ತೊಂದಿಪ್ಪುನ ಅಂಚ ಅದು ಕಣ್ಣೆದುರು ನಮಕ್ ಸಾಕ್ಷಿ ಇತ್ತನಲ್ಲ ಅರೆಸ್ಟ್ ಮಾಡ್ತಾರೆ ಅಪ್ಪಚ್ಚಿ ಅಂಚ ಆತನ ಈತ ಪೂರ ಇತ್ತು ಇನ್ನೀ ತುಯ್ಯ ಎಕಡ್ ತುಯ್ಯ ಯಾನು ಆತ ಬೇಕಾಕಲ್ನ ಫೋಟೋ ಬೈದುಂಡು ಮೊಕುಲೆ ಅಪರಾಧಿಗಳು ಉಂಡು ಸೊ ಪಪ್ಪ ಅಮ್ಮನ ಫೋಟೋ ಅಂಚನೆ ರಡ್ಡು ಜೋಕಲ್ನ ಫೋಟೋ ಬೈದುಂಡು ಆತಿಪ್ಪುನಾಗ ಅಕಲಿಗೆ ಕನ್ಫರ್ಮ್ ಆದ ಅಕಲಿ ಅಂದು ಗೊತ್ತಿಪ್ಪುನಾಗ ಅರೆಸ್ಟ್ ಮಾಡ್ಪಾರ ದಾನೆ ಅವಡು ಅಂದತ್ತೆ ಪನ್ಪು ಮಂಜಿ ಹೆಂಗೆ ಕಣ್ಣ ಪಾಪನಿ ಒಬ್ಬೋ ದೇವ್ರೇ ನಾನು ಜೋರ ತಪ್ಪಣ್ಣ ನಿಗ್ಲಿಗ ಓಕೆ ಓಕೆ ಸರಿ ನೆಕ್ಸ್ಟು ಪೆರಡೂರುಡು ಒಲ್ಪಾಗೆ ಪುಷ್ಪ ಇರೇಗ ಕೇಂದೇರು ಅವೇನು ಪಾತೆರ್ಗ ಪೋಂಡ ಮಸ್ತ್ ಉಂಡು ಸೇರೇರು ದಾದ ಅಂದು ಗೊತ್ತಾಪು ಅಂದಿ ಬೊ ಈತ್ ಬ್ರೀಫ್ ಅದಿಪ್ಪುನಂದು ನಿಜ್ಜಲೇ ಅನ್ಎಕ್ಸ್ಪೆಕ್ಟ್ ಮಾಡಿತ್ತೇಜಿ ಆರ್ನ ವೀಡಿಯೋಸ್ ತೂನಾಗ ಒಂಜೊಂಜಿಪ್ಪ ರೋಮಾಂಚನ ನಿಂಕೊರ ದಾದ ಗೊತ್ತುಂಡು ಫಸ್ಟ್ ಆರ್ ವೀಡಿಯೋ ಪಾಡ್ನಂಗೆ ಯಾನೇ ಫಸ್ಟ್ ಇರುತ್ತೀನಿ ಪಂಡ ಅಂಜತ್ತು ಎಲ್ಲದಕ್ಕೂ ಪ್ರೊಬಕ್ಕದು ಓದಿನ ಪಾಡ್ನೆ ದಿನ ನೆಂಚುರಿ ನಾನು ಇಂಕು ಮಿರಾಕಲ್ ಅಂಡು ತೂಕ ಅಂದಂಡು ಯಾನು ಓಪನ್ ಮಲ್ತೀತಿ ನಾನು ಬೆಡ್ ಲಕ್ಕಿ ಕೊಡ್ಲ ಅವೇನೇ ವೀಡಿಯೋ ತೂಯಿನಿ ನಾನು ಆನಿವರ ತೂದಾಂಡು ಸುಮಾರು ದಿನ ಅಂಡು ಅಡ್ತಿನಲ್ಲ ಪಾಪ ಕ್ಲೋಸ್ ಉಲ್ಲ ನೈಸ್ ಕಪಲ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಅಂತ ತಮಾಷೆ ಪನ್ನಿ ಬೇಜಾರು ಮಾಡ್ಕೊಡ್ಸಿ ಓಕೆನಾ ಅಶೋಕಾಚಾರಿ ನನ್ನ ಡಿಲೀಟ್ ಮಾಡ್ತಾರೆ ನಾನು ಓದೋಡ್ದುಂಬು ಬರ್ತಲು ಅಂದು ಕೈಗೆ ತಾಗದ ನಾನು ಒಂದು ಪಾಡಿಯ ಉಂತ್ಲಿ ರೆಕ್ಕ ಅಂತ ಕೊರಪಂದೆ ಇನ್ನು ಬಾಬ್ದುಲೆ ಕಾಯಿಗೆ ತಾಗುದಿಲ್ಲ ಈಗ ಬೇಜಾರಾಗ ಅದು ಈ ಉಂಟು ಒಂಚೂರು ಅಲ್ಲ ಜಬಡಲ್ಲ ನಾನು ಕೈ ತುಲೆ ಯಾನ ಒಂದು ಪೌಡರ್ ಬಸರ್ ಉಂಟಿ ಇಲ್ಲ ಕೈ ತುಲೆ ಪಾಪ ಒಡಿ
ಬಡ್ಡೆ ಯಾರಂಟ್ರ ಪೋದಿತ್ತಲ್ಲ ಎರೆ ಗೊತ್ತು ಬತ್ತ ಬತ್ತ ಒಂದೊಂಚು ಪಾಡ್ಲಿ ಎಕಡವ್ರ ಪಾಡಿ ಒಂದೊಂಚು ಪಾಡ್ಲಿ ದೇ ಅವಂದು ಐಕ್ಯ ಐಕ್ಯ ತಿನ್ಪು ನತ್ತವು ಐಕ್ಯ ಪಾಡ್ನ ಉಂಟು ಉಂಟು ಸೋನು ಅನ್ನಂದು ಗಾಯದ ಉಂಟ್ಲಿದೆ ಅಲ್ಲಿ ಪತ್ತಿಯ ಪೋಯ್ ಸೊ ಹಾಯ್ ಅಕ್ಕ ಅವು ಬೊಚ್ಚಿ ಅಕ್ಕ ವ್ಲಾಗ್ ಸೌಜನ್ಯನ ಪ್ರಾಬ್ಲಮ್ ಹಾಕೊಂಡು ಅವಿ ಕುಕಿಂಗ್ ವ್ಲಾಗ್ ಮಲ್ಪಲೆ ಅವಿ ಓಕೆ ಕುಕಿಂಗ್ ವ್ಲಾಗ್ ಮಾಡಿ ಅಶೋಕ್ ಆಚಾರ್ಯ ಪಂತೇರು ಪೆರುಡೂರುಡು ಬುಕ್ಕಿಗುಡ್ಡೆ ಅಬ್ಬಾ ವಿಚಿತ್ರ ವಿಚಿತ್ರಕ್ಕೆ ಏನು ಬೇನ್ ಪುದರ್ ಮಾತ್ರ ನೆಕ್ಸ್ಟ್ ಬಾಯ್ ಸೀಸ್ ಪಂತೇರಿ ಯಶ್ ಪನ್ಪುನಾರು ಓಕೆ ಥ್ಯಾಂಕ್ ಯು ಲೈಫ್ ಬತ್ತಿನೈಕ್ ಮೊಬೈಲ್ ಐಫೋನಾ ಅಲ್ಲ ಅಲ್ಲ ನಂದು ಬೊಡ್ಚಿ ನಾನು ಬಪ್ಪ ಇತ್ತೇನೆ ಪೋಯ್ ಬೊಕ್ಕ ಇರ್ ಪೋಂಡ ಪತ್ತೇನೆ ಪುಜಿ ಅಂಬರ್ಪೆ ಚಪ್ಪಲ್ ಪಾಡೊಂದಿಲ್ಲ ಅಂತಲೇ ಹಾಯ್ ಸೀಸ್ ಹಸ್ಬೆಂಡ್ನಲ್ಲ ಇರ್ನಲ್ಲ ಅವರ ಒಟ್ಟಿಗೆ ಲೈವ್ ಬಲೆ ಬೊಯ್ ದಾರಿ ಗಮಸ ಇರ್ತದೆ ಲೈವ್ ಬಲೆ ಒಂದು ಪೇರ್ ಮಾಡಿದೆ ಈ ರಂಜು ಬರ್ಪುಜರ್ ಶೋಕೊಂಡವಿ ಪಡ್ಯ ನಡೆ ಬಂದಿದೆ ಪೂವೆ ನಿಮ್ಮ ಊರು ಯಾವುದು ನಮ್ಮ ಊರು ಬೈಲೂರು ಪೋಲೆ ಕೋಪ ಇರ್ ಸಪೋರ್ಟ್ ಮನ್ಪುಜಾರು ಮನ್ಪರೆ ಪಂಡರು ಅಂದ್ರೆ ಜೋರು ಒಂದು ನಿಮಿಷ ಪಾತ್ರೆ ಲೈವ್ ಬಿಟ್ಟೆ ಅವಿ ಅಂತ ನೆನಪಿ ಕವರ್ ತಂದಿದ್ದೀನಿ